Super, 100 days. Okay, super. Family comedy, very good movie. Very good film. So good. Thank you, ma'am. Song super, comedy super. Comedy super, ಕತೆ super. ನಾನು ತಂದಾಮುಲು. Super English. Super ಇದೆ. ತುಳುನಾಡು ಮಾಣಿಕ್ಯ ಅರವಿಂದ ಬೋರ್ ಕುಲ್ದರ್ ಅರೆಗೆ ಮೊರನಿ ಓಪನಿಂಗ್ ದಾನಿ ಬರ್ರ ಆಯ್ಜಿ ಅರೆಗೆ ಹುಷಾರಿತ್ತಜಿಗೆ ಮತ್ತು ಸ್ಪೀಕರನ್ನ ಸಿಸ್ಟಮ್ ಸರಿ ಇತ್ತಜಿ ಅಂಚಾರು ಬೈಜರ್ ಅನಿ ಇನಿ ಅರೆಗೆ ಬೋಡೋದು ಒಂಜಿ ಸ್ಪೆಷಲ್ ಫೇಸ್ಬುಕ್ ಲೈವ್ ಮಲ್ತೊಂದುಲ್ಲ ಎಂಕುಲು ಇನ್ನು ನಮ್ಮೊಟ್ಟಿಗುಳ್ಳರು ಇರು ಫಸ್ಟ್ ಆಫ್ ಆಲ್ ಬತ್ತಿನಕ್ಕೆ ಅದು ಇಂಗ್ಲೀಷ್ರೆ ಪಾತ್ರ ಥ್ಯಾಂಕ್ ಯು ವೆರಿ ಮಚ್ ಫಾರ್ ಕಮಿಂಗ್ ಟು today's Facebook Live. I think you learn English. English movies. Yeah. Okay. Now I think everybody is telling Aravind Anna wants to talk in English. English? Yes. And English jenda ಬದುಕುನಗಳು ಕಮ್ಮಿ ಅಂಚದೆ ನಾನು ತುಳುಟೆ ಪಾತಿರುವೆ ತುಳು ಮೂವಿ ಇಂಗ್ಲೀಷ್ ಮೂವಿ ಜನಕ್ಕಲೆ ಜಿಂಜ ಇಷ್ಟ ಆತಂತ ಯಾಕಂದ್ರೆ ಒಂದು ವರ್ಷ ತುಂಬೆ ನಮ್ಮ ದುಬೈ ರಿಲೀಸ್ ಆದಿತ್ತು ಅಪ್ಪಗನೇ ಆಯ್ತ ಬಗ್ಗೆ ಎಂಕ್ಲೆ ಗೊತ್ತಿತ್ತನು ಪಂಡ ಬಾಲ್ಯದ ಮಡೆತುಂಡ ಗೊತ್ತಾಪುಣಿಗೆ ಆ ಬಾಲ್ಯ ಹೆಂಚೊಪ್ಪುಣು ಬಾಲ್ಯದ ಆರೋಗ್ಯ ಹೆಂಚೊಪ್ಪುಣು ಅಂಚಾದ ಆ ಮೂವಿದ ಬಗ್ಗೆ ದುಮ್ಮೆ ಗೊತ್ತಿತ್ತು ಆಂಡ ಕೊರೋನಾದಾದ ನಮ್ಮನ್ನು ಈತ್ ಟೈಮ್ ಕಾಪಾಂಡ್ ಅವೇ ಮಲ್ಲ ಬೇಜಾರು ವಿಷಯ ಆಂಡ ನಮ್ಮ ಅಭಿಮಾನಗಳು ನಮ್ಮನ್ನು ಬಿಡ್ದು ಬೋತಿಯರು ನಮ್ಮ ಅಭಿಮಾನಗಳು ಜಿಂಜ ಕಾತು ಕುಳಿತು ಈ ಮೂವಿ ನಿತ್ತೆಲ್ಲ ತೂವೊಂದುಲ್ಲೇರು ಭಾರಿ ಖುಷಿ ಆಪು ಇತ್ತ ಜನಕ್ಕಲೆ ಕೆಲವರಿಗೆ ಮತ್ತೆ ಗೊತ್ತಿಜ್ಜಿ ಆಂಡ ಗೊತ್ತಿತ್ತಿನಗಳೇನು ಪಂಡದು ಕೆಬಿಯಾನ ಕೇಂದ್ರ ಮಾತ್ರ ಈ ವಿಷಯ ಬರ್ಪುಣ ತಂದೆ ಮೌತ್ ಟಾಕ್ಡ್ದು ಮಿತ್ತು ಬೇತೆ ಓಲೆಜ್ಜಿಗೆ ಇರು ಬ್ಯಾನರ್ ಪಾಡಲಿ ಪೋಸ್ಟರ್ ಪಾಡಲಿ ಅವು ಪಾಡಲಿ ಒಂದು ಪಾಡಲಿ ಪೂರಲ್ಲ ಆಂಡ ಹಿಡ್ದು ಜನಕ್ಕಲೇನ ಬಾಯಿಡ್ದು ಬಾಯಿ ತೆರಿಯೊಂದು ಒಪ್ಪು ನಾವು ಮಲ್ಲ ಅಂಚದ ಈ ಮೂವಿಗೆ ಇತ್ತೆ ಅವು ಆ ಒಂದು ಸೂಪರ್ ಇತ್ತು ಫ್ಯಾಮಿಲಿ ಕುಳಿದು ತೂಪು ನಂಚಿನ ಫಿಲ್ಮ್ ಸೂಪರ್ ಇತ್ತು ಮಸ್ತ್ ಸೋಗಾದ ಮತ್ತು ಕಾಮಿಡಿ ಪರ ರೆಡ್ ಆಯ್ತು ಶೋಕ್ ಆತ ಮಸ್ತ್ ಸೂಪರ್ ಓಕೆ ಸೂಪರ್ ಇತ್ತು ಎಡೆತನೆ Super. ಫ್ಯಾಂಟಾಸ್ಟಿಕ್ ಸೂಪರ್ ಇತ್ತು ಮೇಡಮ್ ಸೂಪರ್ ರೆಡ್ ಆಯ್ತು ಮೇಡಮ್ ಪ್ರತಿಯೊರೇನು ಬಾಯಿಡ್ದಿಲ್ಲ ಮೂವಿ ಎಡ್ಡೆ ಆತನು ಚ ಎಂಕಲ್ ಪೋತಿಜ ಎಂಕಲ್ ಪೋಪ ಪಣೊಂದೇ ಇಲ್ಲೇರು ಅಂಚಾದ ಮೂವಿದ ಹಿಟ್ಟಿಂದು ನಮ್ಮ ಖಂಡಿತವಾದ್ಲ ಪಂಪು ನೆಟ್ಟು ರಡ್ಡು ಪಾತಿರೆಚ್ಚಿ ಓಕೆ ಕೊಂಜಿ ಯಾನ್ ಶೋ ತಾನಿ ಸೆಕೆಂಡ್ ಶೋ ಪೋದಿತ್ತೆ ರಾತ್ರಿ ಅಪ್ಪಗ ಆಡಿಯನ್ಸ್ ಒಟ್ಟಿಗೆ ಎಂಕುಲು ಪಿದೆ ಬರಿಟ್ ಉಂತೊಂದು ಎಂಜಾಯ್ ಮಾಡ್ತಾ ಅವೊಂಜಿ ಐತೊಂಜಿ ಎಂಜಾಯ್ಮೆಂಟ್ ಬೇತೆ ಎಂಕುಲು ಮಿತ್ರ ಕುಲ್ನೈಡ್ ಸೈಡ್ ಉಂತೊಂದು ಯಾನ್ ಸೂರಜ್ ನಮ್ಮ ಮಿಸ್ಸಸ್ ಪುರ ತೂ ಅಂತ ಆಂಡ ಒಂಜಿ ಇರ್ನೊಂಜಿ ಎಂಟ್ರಿ ಉಂಟಾಯ್ತು ಸೂಪರ್ ಎಂಟ್ರಿ ಒಂಜಿ ತೂಪತ್ತದು ಬೀಡಿ ವೈಪುನ ಆ ಒಂಜಿ ಎಂಟ್ರಿಗೆ ಒಂಜಿ ವಿಸಿಲ್ ಹಾಕಿದೇರು ಮಾರ ಜವನ್ ಸತ್ಯ ಪನ್ಪಿ ಇರು ಉಲ್ಲರಂದತ್ತು ನನಾತ್ ಇರು ಫೇಮಸ್ ಆಡು ನನಾತ್ ಜನಕ್ಕಲು ಇರೇನು ಲೈಕ್ ಮಲ್ಪೋಡು ಬಟ್ ಯಾನ್ ಮಸ್ತ್ ಸಿನಿಮಾ ಶಾರುಖ್ ಖಾನ್ ಆಡು ಮೂಲು ಕುಡ್ಲಾಡು ಪನ್ಪಿನಿ ಸಲ್ಮಾನ್ ಅವಾರ್ಡ್ ಏರ್ಲ ಅವಾರ್ಡ್ ಮಲ್ಲ ನಮ್ಮ ಕನ್ನಡ ಸ್ಟಾರ್ ಅಕ್ಲೆಗೆ ಸಮೇತ ಈತ್ ಎಂಟ್ರಿ ತಿಕ್ಕುಜಿ ಆಂಡ ಕುಡ್ಲಾಡು ಇರೆಗ್ ಸೌತ್ ಕನ್ನಡ ಇರೆಗ್ ತಿಕ್ಕು ನಂಚಿನ ಒಂಜಿ ಆ ಗೌರವ ಜನಕ್ಕಲು ಒಂಜಿ ಪ್ರೀತಿ ನನಾತ್ ಇರ್ನೊಟ್ಟಿಗೆ ಒರಿಯೋಡು ಪಂಡ್ ಎಂಕುಲ್ಲ ನಟ್ಟುನು ಪಂಡ ಆತ್ ಇರು ಅವು ಇಜಿಯತ್ ಎರ್ನಲ್ಲ ಒಂಜಿ ಫೇಮಸ್ ಅವರ ಆತ್ ಇಜಿಯತ್ ಒಂದು ಎಂಜಿನ ಪೇರು ಒಂದು ಆಳ್ ಮಲ್ಪರೆ ಭಾರಿ ಸುಲಭ ಎರ್ನನ ಪುದರ್ ಒಂಜಿ ನಿಮಿಷೋಡು ಜನಕ್ಕಲು ಆಳ್ ಮಲ್ಪರೆ ಅವು ಯಾನ ಈ ಪಿಕ್ಚರ್ದ ವಿಷಯ ಎಲ್ಲ ಪನ್ಪೆ ಈ ಎಂಕ್ ಬುಕ್ ಮೈ ಶೋಡು ಕೆಲವರು ದಾದನಕ್ಲೆ ಪ್ರಾಬ್ಲಮ್ ಹೆಂಗೆ ಗೊತ್ತುಜಿ ಒಂದು 5 ನಿಮಿಷದಲ್ಲ ಕಾಮಿಡಿ ಇಜ್ಜಿ ಸಿನಿಮಾಡು ದಾಲೆಜ್ಜಿ ಪಿಕ್ಚರ್ ಪೊಕ್ಕಡೆ ವೇಸ್ಟ್ ಆಫ್ ಮನಿ ಅದು ಹಿಂಗೆ ದಾಯಗ ಅರ್ಥ ಜಾಕುಲು ಸಿನಿಮಾ ಪೋತೇರ ಅದು ಪೋಂದೆ ಪೊಕ್ಕಡೆ ಪನ್ಪಿನ ಅದು ಮಕ್ಕಳು ತಿಳು ಸಿನಿಮಾ ನಮ್ಮ ಇಂಟ್ರೆಸ್ಟ್ ಆಳ್ ಮಲ್ಪರೆ ಪುಟ್ಟದಿನ ಅವಲ ಗೊತ್ತು ಜಂಕ್ ತೂವಂದೆ ಕೆಲವು ಎಂಕ್ಲು ಪಿಕ್ಚರ್ ಪಿದೈ ಬೈಜದಲ್ಲ ಏರ ಒಂಜಿ ಗ್ರೂಪು ಆಲ್ರೆಡಿ ಟ್ರೋಲ್ ಮಲ್ತಾತನಿಗೆ ವೇಸ್ಟ್ ಆಫ್ ಮನಿ ಪಿಕ್ಚರ್ ಅಂದು ಪಂಡ ಈತ್ ಬೇಜಾರಾಪುಂಡು ದಯಪಂಡು ನಮ್ಮ ಒಂಜಿ 2 ವರ್ಷದ ಮೇಹನತ್ ಮಲ್ತದ್ದು ಈತ್ ಕಾಸ್ಪಾದ ಈತ್ ಜಂತ ಎಫರ್ಟ್ 100-200 ಜನ ಬೇಲೆ ಮಲ್ಪನ ಒಂಜಿ ಇಂಡಸ್ಟ್ರಿ ಅಕ್ಲ ಪೂರ ದಿನ ನೆಟ್ಟು ಪೋಪುಂಡು ಪೂರ ಅಂಚ ಬೇರೆ ಒರಿಯ 2 ಜನ ಇಂಚಿನ ಕಮೆಂಟ್ಸ್ ಮಾಡಿನ ತಪ್ಪು ಅಕಲು ಯೋಚನೆ ಮಲ್ಪಡು ನಮ್ಮ ದಾಗ್ ಇಂಚ ಕಮೆಂಟ್ ಮಾಡ್ದು ಬೇತಕ್ಲನ್ ಬಂಜಿಗೆ ಹಾಕುವ ಅಂದು ಒರಿಯಾಗತ್ತೆ ಈ ಪ್ರೊಡ್ಯೂಸರ್ಗತ್ತು ಡೈರೆಕ್ಟ್ ಬಿಟ್ಟದ್ದು ಐತೆ ಪಿರೋಡ್ ಬೇಲೆ ಮಲ್ಪನಕ್ಲ ಏತೋ ಐಕೊಂಜಿ ಯಾನ್ ಇರಡ ಒಂಜಿ ಕಳಕಳಿಗೆ ಕೇನೊನ್ವೆ ಈರೊಂಜಿ ಅಂಚಿನ ಆ ಒಂಜಿ ಸ್ವಭಾವ ದಾಗ್ ಅಂಚಿನ ಸ್ವಭಾವ ಉಪ್ಪುನು ಅಕ್ಲೆ ಒಂಜಿ ರಡ್ಡು ಪಾತೆರ್ ಇರೊಂಜಿ ಪನೋಡು ಏನನ್ನು ನಿಜವಾದ ಇಂಚಿನ ಅಂದ್ಕೆಂಡ ಕೆಲವರಿಗೆ ಭಯಂಕರ ಒಂಜಿ ಈ ಮೊಸರಲ್ಲಿ ಕಲ್ಲು ಹುಡುಕೋದು ಒಂದು ಪನ್ಪಿರತ್ತ ಅಂಚೆ ತಪ್ಪು ನಾಡು ಏತ್ 90% ಸರಿ ಉಪ್ಪುಂಡು ಐತ ಬಗ್ಗೆ ಏರ್ನಲ ವಿಮರ್ಶೆ ಪುಷ್ ಅವೇ 10% ಅಕ್ಲೆಲ್ಲ ತಪ್ಪಾತನ ತಂದಾಂಡ ಐಕ್ ಫುಲ್ಲು ತದನ ಐಕ್ ಸೆಟ್ಗೆ ದಾದನ ಒಂಚೂರು ಕಮ್ಮಿ ಆತಂಡು
అయితే వర్క్ కಮ್ಮಿ ಆತನು అయితే ಡೈಲಾಗ್ಸ್ ಕಮ್ಮಿ ಆದುಪ್ಪು ಅಭಿನಯ ಕಮ್ಮಿ ಆದುಪ್ಪು నేను ಮಾತ್ರ ಬಿರೆಲು ತೋಚ್ಪಾವೇರೈಕ್ ಯಾನೈಕ್ ಪನ್ಪುನಿ ನಮಕ್ ಕಮೆಂಟ್ಸ್ ಮನ್ಪುನತ್ತು ಆ ವರ್ಕ್ ತೂವಡು ಸರಿಯಾದ ಐಡ್ದು ಪಕ್ಕ ಒಳ್ಳ ಅಂಚಿನ ತಪ್ಪಿತ್ತಂಡ ವಾಟ್ಸಾಪ್ ಫೇಸ್ಬುಕ್ ಪಾಡ್ನೆ ಅತ್ತೆ ಐಕಂದೆ ಡೈರೆಕ್ಟರ್ ಉಳ್ಳೇರು ಡೈರೆಕ್ಟರ್ ನಂಬರ್ ಒಪ್ಪುಂಡು ಡೈರೆಕ್ಟರ್ ಫೋನ್ ಮಂತ್ಗೆ ಸರ್ ಇಂಚಿನ ಒಂಚೂರು ಇದಕ್ಕೆ ದ್ವಾಂಡ ನೆಕ್ಸ್ಟ್ ಮೂವಿ ಡೀರಿ ಅವು ಸರಿ ಮನ್ಪಲೆ ಅಪ್ಪಗ ಅರೆಗ ಹಾಪುಂಡು ಓ ಎನ್ನ ಅಭಿಮಾನಕ್ಲೆ ಎನ್ನ ನೇತು ಗುರ್ತ ಬಂತೇರಿ ಅಪ್ಪಗ ನೆಕ್ಸ್ಟ್ ಮೂವಿ ಅಂಚಿನ ತಪ್ಪ ಆಪುಜಿ ಮುಂದು ತಪ್ಪಾತನೊಂದು ಬೋರ್ಡೊಂದು ಕ್ರಿಯೇಟ್ ಮಲ್ತಿ ಲೆಕ್ಕ ಇತ್ತೆ ಮೂವಿ ರಿಲೀಸ್ ಆತ ಫಸ್ಟ್ ಶೋ ಆತ ಪಿದೇ ಬನ್ನಗನೆ ಟ್ರೋಲ್ ಮಲ್ಪೋಯಿರಂದಾಂಡ ಅಪ್ಪಗ ಅರ್ಥ ಇಜ್ಜೈಕ್ ದಯಪಣ್ಣ ಮಾತೆರೆಗಳ ಸಮಾಧಾನ ಮಲ್ಪರೆ ಆ ಬ್ರಹ್ಮಾಂಡದಲ್ಲ ಸಾಧ್ಯ ಇಜ್ಜಿಂದು ದುಮ್ಮದಕ್ಕಲ ಪಾತ್ರೆ ಉಂಟು 100% ಮಾತೆಲ್ಲ ಸರಿ ಮಲ್ಪರೆ ಸಾಧ್ಯ ಇಜ್ಜಿ ಒಂಜು ಒವ್ವಾಂಡ ಕೊರತೆ ಬೋಡೆ ಇಜ್ಜಿಂದಾಂಡ ಪನ್ಪುನೆಂಚ ಬಕ್ಕೊಂಜಿಂಜಿನ ಅಂದು ಕೇಂಡ ಯಾನು ಪನ್ಪುನಿ ಕೊರತೆ ಬೋಡೆ ಇಜ್ಜಿಂದಾಂಡ ಇನ್ನು ಗುರುತು ಸಾವುಜೀರು ಕೆಲವೇರು ಮಲಮಲ್ಲ ಮೂವಿಡೇ ನಮಗೆ ಗೊತ್ತಾಪುಂಡು ಮಲಮಲ್ಲ ಮೂವಿ ರಿಲೀಸ್ ಆಪುನೇಡು ದುಂಬು ದಾದಾಂಡ ಇಟ್ಟೊಂಜಿ ಕ್ರಿಯೇಟ್ ಆದು ದದನ ಗಲಾಟೆನ ಇಂಚಿನ ಶೂಟಿಂಗ್ ಸೆಟ್ಟಡ ಅತ್ತಂದಾಂಡ ಆರ್ಟಿಸ್ಟ್ನಕ್ಲ ಗಲಾಟೆ ಐನು ಮಲ್ಲ ಮಲ್ಪೇರು ಮಲ್ಲ ಮಲ್ತದ ಫಿಲ್ಮ್ ಹಿಟ್ ಮಲ್ತೊನ್ವೇರು ನಮ್ಮಕ್ಕೆ ತುಳು ಮೂವಿಗೆ ಅವು ಅಗತ್ಯ ಇಜ್ಜಿ ತುಳುವೇರು ಪಂಡ ನಮ್ಮಕ್ಳು ಯಾಪಲ್ಲ ನಮ್ಮ ಮೂವಿನ ಇಂದು ಮಲ್ಪೇರು ಬರಲಿ ದಯಪಂಡ ಒಂಜಿ ಟೈಮ್ಡು ನಮ್ಮ ತುಳು ಮೂವಿ ಮುಲ್ಪ ನಮ್ಮ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಬಾರಿ ಕಮ್ಮಿ ರಿಲೀಸ್ ಆವೊಂದಿತ್ತೀನಿ ಆ ಟೈಮು ನಮ್ಮ ಮೂವಿ ಆಂಡ ಜನಕ್ಕೂ ತೂಯರ ಬೈದೇರು ತೂತುಜೇರಿಂದ ಮನ್ಪುಜಿ ಐತ ಒಟ್ಟಿಗೆ ಕನ್ನಡ ಮಲಯಾಳಂ ತೆಲುಗು ತಮಿಳ್ ನೇನು ಮಾತ್ರ ಸೂಪರ್ ಹಿಟ್ ಕುಡ್ಲಾಟ ಮಲ್ತು ಕೊಡ್ತೇರು ಅಪ್ಪಗ ನಮ್ಮ ಮೂವಿಯಿಂದ ಅಂಚ ಮಲ್ಪುಜಾರು ನಮ್ಮ ಭಾಷೆ ತುಳು ಭಾಷೆದ ಮೂವಿ ತುಳು ಭಾಷೆದ ಮಿತ್ತು ಗೌರವ ಕೊಡ್ದು ನಮ್ಮ ತುಳು ಮೂವಿದ ಬಗ್ಗೆ ಕಮೆಂಟ್ಸೇ ನಾಡ್ನತ್ತು ತಪ್ಪು ಆದು ಪೋಪುಂಡು ತಪ್ಪಾಂಡ ఆయన ಲೆತ್ತದು ಕುಳ್ಳಾದು ಲಡ್ಡು ಬುದ್ಧಿ ಪಾತ್ರ ಪಂಡ ಖಂಡಿತವಾದ್ಲಕ್ಕೇನು ಎನಲಕ್ಕಂತಿನ ಆರ್ಟಿಸ್ಟ್ ಯಾಪಲ ಹಿರಿಯಾಯ ಪಂಡಿನೇನು ಮಾತ್ರ ಅತ್ತಕ್ಕೇನು ಎಲ್ಲಿ ಒಂಜಿ ಕಿರಿಯಾಯ ಪಂಡಲ ಯಾನಕ್ಕೇನು ನಂಚಿನ ಕಲಾವಿದೆ ಯಾನು ತಪ್ಪಾಂಡ ಯಾನು ಒತ್ತೊಂಡು ನೇರು ದುಂಬುಲ ಯಾನು ಒತ್ತೊಂದೆ ನನ್ನ ದುಂಬಾಗಲ ಪನ್ಪೇನು ಎಂಕ್ಲೆ ತಪ್ಪು ಕೆಲವು ಸರಿ ಹಾಸ್ಯೋಡು ದಾದಾಣ ಒಂಜಿ ಆದು ಪೋಪುಂಡು ಆ ಪೊರ್ತುಗು ಅವೇನೇ ಮಲ್ತದು ಮಲ್ಲ ಪಬ್ಲಿಸಿಟಿ ತೊಂಡು ಇಂದು ಮತ್ತ ರಾಂಗ್ ಯಾಕೆಂದ್ರೆ ನಮ್ಮ ಇಲ್ಲದ ಜೋಕುಲು ತಪ್ಪು ಮಲ್ತನ ನಮ್ಮ ಐಕ್ ಬುದ್ಧಿ ಪನ್ಪುಜಾನೆ ಅಂಚೆನೆತ್ತೆ ನಮ್ಮ ಮಕ್ಕಳು ತುಳುವೇರಿಂದ ಮಂಡೆ ಏರಿ ನಮ್ಮ ಮಕ್ಕಳೇನು ನಮ್ಮ ಬೆರಿಬೊಟ್ಟೊಡತ್ತಂದೆ ಕೆಪ್ತಂಡೆಗೆ ಹಾಕುನಲ್ಲ ಬೆರಿಬೊಟ್ಟುನಲ್ಲ ಬೇತೆ ಉಂಡ ಐಕ್ ಪದಕ್ಕೆ ಅರ್ಥನೇ ಬೇತೆ ಅಂಚಾದ ನಮ್ಮ ತುಳು ಮೂವಿಗೆ ಸಪೋರ್ಟ್ ಮಲ್ತೊಂದು ಪಿಳೆ ಎಂಕಿ ಮೂವಿದ ಮಿತ್ತಿ ಇಷ್ಟದ ಯಾಕೆಂದು ಕೇಂಡ ಎನ್ನ ಎಂಟ್ರಿದ ಬಗ್ಗೆ ಹರೀಶ್ ಸೇರಿಗಾರರು ಪಂಡೇರು ಎನ್ನ ಎಂಟ್ರಿ ನಿಜವಾದ ಆ ಎಂಟ್ರಿ ಆವಡುಂದಾಂಡ ಡೈರೆಕ್ಟರ್ ಐತ ಬಗ್ಗೆ ಎತ್ತು ಮಂಡೆ ಹಾಳು ಮಲ್ತಪ್ಪೇರು ಅರವಿಂದ್ ಅಣ್ಣರ್ದ ಅವು ತೂದೆತ್ತದು ಸಿಗರೇಟ್ ಪತ್ತುನ ಅವು ಶಾರ್ಟ್ ಬಗ್ಗೆ ಇಂಕ್ಲ ಅಂಚಿನ ಮತ್ತು ವರ್ಕ್ ಮಲ್ದಿನಕ್ಲತ್ತ ಇಂಕ್ಲು ಮರ್ಲೇರ್ಲೇಕ ಬಾಯ್ಡ್ ಡೈಲಾಗ್ ಎತ್ತಲ ಬಿಡಪ್ಪ ಆ್ಯಕ್ಟಿಂಗ್ದ ಬಗ್ಗೆ ಇಂಕ್ಲೆಗೆ ಜಿಂಜ ಕಮ್ಮಿ ಉಂಡು ಅವು ಡೈರೆಕ್ಟ್ನಕ್ಲಿ ಪಂಡುಗರ್ನೇನು ಮಾತ್ರ ಮಲ್ಪನಿ ಅಂಜಾದು ಅವು ಒಂಜಿ ಬೊಕ್ಕ ಈ ಕರಡಿ ಎಸಬಾರ್ದು ಏನ ಬೈದಿನ ಶಾರ್ಟ್ಸ್ ನಿಲ್ತೋದು ಪಾರೆ ಏನ ಜನ್ಮೋಡೆಯನ್ನು ಕರಡಿ ಎಸಬಾರ್ದು ಈ ಫಿಲ್ಮ್ಗೆ ತಂದೆ ತುಂಬ ಇಜ್ಜಿ ಪಾಡ್ದಿಜ್ಜಿ ಕರಡಿ ಎಸ ಆ ಬಂದಳು ಕೊಳುದು ಈ ಮಾರನೇ ಮಿದ ಪಗೋಳ 90 ಪಾಡ್ದು ಕರಡಿ ಎಸಬಾರ್ದು ಹೋಪೇರಾಡ್ನ ಇಂದು ನಮಕ್ ಐನು ಪಾಡಿ ಬೆಟ್ಟಿಗೆ ದಮ್ಮು ಗಟ್ಲೆ ಕಾಪುಂಡು ಮಂಡೇನ್ ದಿ ಬೆಟ್ಟಿಗೆ ಐತ ಅಭಿನಯ ಐಡ್ದು ಬೊಕ್ಕ ಅಗೋರಿನ ವೇಷ ಎಂಕ್ ಓಡೆ ಮುಟ್ಟ ಕೋಪ ಬೈದಿರಂದು ಪಂಡ ಅವು ಮೇಯ್ಕ್ ಇಡೀ ಆ ಭಸ್ಮ ಪೂರ ಪಾಡ್ದು ಇಡೀ ಮೇಯ್ಕ್ ಇರುಮುಂಡು ಲಾಸ್ಟ್ಗ ಇಂದು ಉಂಡು ನಮ್ಮ ಅಂಚಿನ ರುದ್ರಾಕ್ಷಿ ಮಾಲೆ ಅವು ಇತ್ತಿತ್ತೋರದ ಕಾಯಿ ಅವು ರುದ್ರಾಕ್ಷಿ ಅತ್ತೆ ಅತ್ತಪ್ಪ ಎನ್ನ ಅಪ್ಪೆ ಗಂಟೆ ಅಂತ ರುದ್ರಾಕ್ಷಿ ಅತ್ತವು ರುದ್ರಾಕ್ಷಿಂದ ಮಲ್ದಿ ಆಯ್ತ ಕಾಲೇ ಬಂದ್ಬಿಡ ಕೆಂಪು ಅವು ಹೋಯ್ತು ಕೆಂಪುಡು ಮುರ್ಕಾದ ಕಣದಿನ ಸಾವು ಅವು ಕಿರ್ಂಬೆರ ಶುರು ಆದ ಇಡೀ ತಿಗಲದಲ್ಪ ಪೂರ ಗಾಯ ಆದು ಅಪ್ಪಗ ಆಂಟ ನಮ್ಮ ಕಷ್ಟಪತ್ತಿನೇಕ ಫಲ ತಿಕ್ಕೊಂಡು ಬಂದ್ಪುಣೇನು ನಮ್ಮ ಸೀನ್ಡ್ ತೂನ ಗೊತ್ತಾಗು ಸೀನಡ್ ಆವೇಶಗಳು ಬಂದಾಗ ಇವು ಕೋಲ ಕಟ್ಟಿದ್ದೀರಿ ಮರಿ ಅರವಿಂದ್ ಮಾಡೋನು ಹೆಸತುಲಿ ಅವು ಪಣ್ಣಗ ಅವ್ನು ಅಂಕ ಆನಿ ಭಂಗ ಬತ್ತನಲ್ಲ ಮಲ್ಲಿ ಜನಕ್ಕಳು ಖುಷಿ ಪಡೆಪಿರತ್ತ ಐಕ್ ಹೊಡೆದು ಯಾಪಲ ಪನ್ಪೆ ರಿಸ್ಕ್ದ ಪಾತ್ರ ಇತ್ತಿನ ಅರವಿಂದ್ ಬೋಳಾರು ಕೂರ್ಲಿ ಏನನ್ನ ಕಣತ್ತದು ಕುಲ್ಲಾ ಉಂಡು ಏನನ್ನು ಫಿಲ್ಮ್ಗೆ ಪಾಡೊಚ್ಚಿ ಹೆಂಗೆ ಕೊಡ್ಚಿ ಏನು ಕಲ್ತಿನ ಬೇಲೆ ಉಂಡು ಏನು ಕೋಪರ್ ನೈಲ್ಸ್ ಮಲ್ಪುನ ಏನು ಬೇಲೆ ಇತ್ತಿನ ಏನು ಒಂಜಿ ಕರ್ಬದ ಬೇಲೆದೆ ಹೆಂಗೆ ಬೇಲೆ ಇಂಕಿ ಇತ್ತೆಲ್ಲ ಗೊತ್ತುಂಡು ಏನು ವರ್ಕ್ಶಾಪ್ ಬೇಲೆ ಮಲ್ದಿನಿ
ಏನೊಂದು ಆರ್ಟಿಸ್ಟ್ ಮಲ್ತೀನಿ ನಿಕ್ಲೆ ಅಂಚಾದು ಏನು ವಾ ಡೈರೆಕ್ಟರ್ ಆವಾಡು ಏನು ಪನ್ಪೇನು ಇನ್ನು ಕಮ್ಮಿ ಬೇಲೆ ಅಂಡ ಏನಲ್ಲೇ ಪೊಡ್ಚಿ ಇನ್ನಲ್ಲೇ ಪೊಡ್ಚಿ ಮತ್ತೆ ಹೆಂಗೆ ಭಂಗ ಬರ್ತದೆ ಬೇಲೆ ಮಲ್ಪನ ಉಂಡಾ ಅಂಚಿನ ಎನಡ ಮಲ್ಪಾಲೆ ಯಾನ್ ಮಲ್ಪುವೆ ಏನು ಪೀದೆಪ್ಪರೆ ಅನ್ಲ ರೆಡಿ ಆರ್ಟಿಸ್ಟ್ ಆತು ಗೆಂಡೋಡ್ ನಡಪೋಡ ಯಾನ್ ನಡಪುವೆ ಅರವಿಂದ್ ಬೋಡ ಅಂಚಾದು ಯಾನ್ ಎನ್ನ ಜೀವನು ಕಲೆಕ್ಕೆ ಬೋಡಾದೆ ಬಿಡ್ದು ಬಿಡ್ತೆ ಅಂಚಾದು ಇತ್ತೆ ಯಾನು ಮಾತೆರಡು ಪನ್ಪುಡೆಂಜಿನ ಅಂದಕೇಂಡ ಯಾನ್ ಎನ್ನ ಇಲ್ಲದ ಸೊತ್ತತ್ತು ಅಭಿಮಾನಿಲೇನ ಸೊತ್ತು ಐಕೆಂಗೆ ಓಡೆ ಪೋಣಗ ಬನ್ನಗ ಪೊಡಿಗ ಎನ್ನ ಮೋನಿಡು ಕೆಲಸ ತೆಲಿಕೆ ಪೂಜಿ ಬೇಕೆಂದ ಇಲ್ಲದ ಪ್ರಾಬ್ಲಮ್ ಇನ್ನೊಂದು ಉಪ್ಪುವೆ ಬೇತೆ ಪ್ರಾಬ್ಲಮ್ ಎನ್ನುವೆ ಅಪಗ ನಮಕ್ ದಾದನ ಮೈಂಡ್ ಅಪಗ ಜನಕ್ಕೂ ನಮ್ಮನ್ನು ಬೇಜಾರು ಎನ್ನೇರ ಮಾರೇ ದಾದನ ಆ ಜನ ದಾನ ಮಾರ್ರೆ ನೀ ಮುಗ ಬಾಪದು ಇಜ್ಜೆ ಇಜ್ಜಿ ಈ ದಯಗಂದಿಗೆಂಡ ಅಭಿಮಾನಕ್ಕೆ ನಮ್ಮನ್ನು ಏತ್ ಮೆಟ್ಟು ಮೋಕ್ಯಾಡ್ ತೂಪರು ಆತ್ ಟೈಮ್ಲ ಎಂಕ್ಲ ಸೀಂಡ್ ಬರಿಯರ್ನೆ ಪ್ರಯತ್ನ ಮಲ್ಪ ವಾ ಮೂವಿಡು ಮಲ್ಪಾಡು ವಾ ವೇಷ ಮಲ್ಪಾಡು ಜನಕ್ಕಲೆ ಖುಷಿ ಆಪುಂದಾಂಡ ನಮ್ಮ ರೆಡಿ ಅಂಚಾದ ನೆಟ್ ಮೂವಿಡು ಅವು ಮಾತ್ರ ಅರ್ಥ ಕೂಡ ಅಂಚಿನ ಋಷಿ ಒಂಜಿ ಸ್ವಾಮೀಜಿನ ಏಸಪಾಡು ಸಮೇತ ಕುಳ್ಳಾದು ವಾವಾ ನಮ್ಮನೆ ಏಸ ಪಿರ ಲವ್ ಮಲ್ಪುನು ಇಂದು ಪ್ರಾಯ ಲವ್ ಮಲ್ಪುನಗನ ಏನು ಲವ್ ಮಲ್ತು ನನ್ನ ದಾಯ ಬಜ್ಜೆ ಗುದ್ದಾರನ ಹೆಂಗೆ ಬೋಡ ಒಬ್ಬರ ಒಂಚೂರು ನಮ್ಮ ಮಿತ್ತ ಒಂಚೂರು ಬೆಚ್ಚುಂಡು ಐಕೊಬ್ಬರ ಮನ್ಪಾವನಿ ಸೂರಜ್ ಶೆಟ್ಟಿ ನಮ್ಮನ್ನು ಜನಕ್ಕಳು ಅಂಚೆ ಒಯ್ಪುಂಡು ಒಯ್ಪಾಡು ನಮ್ಮನ್ನು ಅಂಚೆ ಒಯ್ಪುಜೇರು ನನ್ನ ಅಕ್ಕಲೆಗಳ ಗೊತ್ತುಂಡು ಈ ಜನ ದಾಳ ಸುಖ ಇಜ್ಜಿ ನಾ ಜನ ಲವ್ ಮಲ್ತಂಡ ನನ್ನ ಆಪುನ ಪೂಪುನ ದಾಳ ಇಜ್ಜಿ ಅಂಚೆ ಮಾತ್ರ ಮನ್ಪಾವನಿ ನನ್ನ ಇಂಚಿನ ಕೇಂದ್ರ ಇತ್ತನ ಮಾತ್ರ ಅರಡಕೇನುಡು ಎಂಡಕೇನು ಹತ್ತು ನಾನು ವೇಷ ಪಾಡ್ತೀನಿ ಮಾತ್ರ ಏನನ್ನು ಮಲ್ಪವನಿ ಹಾಕಲಿ ಏನು ಮಲ್ಪುಣಿ ಹಾಕಿ ಓಕೆ ಒಂದು பொண்ணாக போடுறது ஏத்து கோல கட்டவரி ஒண்ணு போடணும் கோல கட்டோடமே ಅಯ್ಯೋ ನಿಖುಲ್ ಮತ್ತೆ ಏರ್ ಮಾರ ಅರವಿಂದ್ ವರ್ಕ್ ಮನ್ಪೇನೆ ಮಸ್ತ್ ಖುಷಿತ ವಿಷಯ ದಯಪನ್ನಾಗ ದ ಸೀನ್ ಸ್ಕ್ರಿಪ್ಟ್ ಬರೀನಾಗ ಅರವಿಂದನಾಗ ದಾದ ಕ್ಯಾರೆಕ್ಟರ್ ಮನ್ಪುಂಡು ಅರವಿಂದನ್ ಎಂಟ್ರಿ ಇಂಚ ಬಂಡ ಪ್ಲ್ಯಾನ್ ಮಂತದೇ ಒಂದು ಉಪ್ಪುಂಡು ಇಂದು ಅರವಿಂದನ್ನೇ ಮಂತ ನೆಟ್ಟೆ ಬೊಕ್ಕ ಅರವಿಂದನಾಗ ದಾಯ ಈತ ವೇಷ ಅಂದ ಪನ್ನಾಗ ಓ ವೇಷ ಪನ್ನ ಅರವಿಂದನ್ನ ಸೂಟೇಬಲ್ ವಾ ಕ್ಯಾರೆಕ್ಟರ್ ಕೊಂಡಲ್ಲ ಮನ್ಪೇರ ಅರವಿಂದನ್ನ ಮಾತ್ರ ಕೆಪಾಸಿಟಿ ದೊಡ್ಡ ಅಂಚ ಮನ್ಪೇರಾರು ಪನ್ನಾಗ ಜನಕ್ಕಳಿಗೆ ಆ ಕ್ಯಾರೆಕ್ಟರ್ ಜನಕ್ಕಿತ್ತ ನಮ್ಮ ತೂಯಿನೆಟ್ಟು ಇಂಗ್ಲೀಷ್ ಪೂರೆಲ್ಲ ನಂದು ಪಂಡ ಲಾಸ್ಟ್ ಕೊಂಚಿಟ್ಟು ಒಂಜಿ ಜಂಪ್ ಮನ್ಪುನ ಸೀನ್ ಉಂಡು ಎಂಗ್ಲ ಇರು ಅರವಿಂದನ ಪೂರ ಅನ್ನೋದು ನಾ ಹತ್ತು ಶೋಕದ ಜಂಪ್ ಅಂತ ಜನಕ್ಲು ಐಕ್ಲ ವೀಸಲ್ ಬಾಡಂದಿತ್ತೇನೆ ಕ್ಲೈಮ್ಯಾಕ್ಸಲ್ಲಿ ಅಣ್ಣ ಮಸ್ತ್ ಖುಷಿ ಅವ್ನು ಅರವಿಂದ ವರ್ಕ್ ಮಾಡ್ಬಾರ್ದು ದಯಪನ್ನಾಗ ಬನ್ನ ಕರೆಕ್ಟ್ ಟೈಮ್ ಬರ್ಪೇರು ಕೈಡ್ದು ಅನ್ನ ವರ್ಕ್ಲ ನೀಟ್ ಬನ್ನಾರು ಸ್ಕ್ರಿಪ್ಟ್ ಮನ್ಪನ ಥಿಂಗ್ ಮನ್ಪೇರು ಬನ್ನಾಗ ಸೂರಜಿಂದು ಬೊಡ್ಚನಲ್ಲಿ ಇಜ್ಜದ ಡಬಲ್ ಮೀನಿಂದಲ್ಲಿ ಇಜ್ಜತ್ತ ನೀಟ್ ಅದು ಫ್ಯಾಮಿಲಿಗೆ ಇಷ್ಟ ಆಗ್ಬೋಡು ಫ್ಯಾಮಿಲಿಗಳು ತೂಡು ದಯಪನ್ನ ನಮಕ್ ಜನಕ್ಲು ಫ್ಯಾಮಿಲಿದೆಲ್ಲ ತೊಂದರೆ ಇರೇ ಬಲ್ಲಿ ಒಂದು ತೂನಾಕ್ಲು ಬೇಜಾರೇ ಬಲ್ಲಿ ಆ ಶೋಕದ ನೆಟ್ ಅಪ್ಪನ ಡಿಸ್ಕಷನ್ ಮಂತದೆ ಮನ್ಪುನ ಅಂಚದ ಅರವಿಂದೊಟ್ಟಿಗೆ ವರ್ಕ್ ಮಾಡ್ಕೊಂಡು ಮಸ್ತ್ ಖುಷಿ ಆಪುಂಡು ಅಂಚೆ ನಿತ್ಯ ಭೋಜನೆ ಬೈದೇರಿ ನವರಸ ನಾಯಕ ಭೋಜನ ಮಸ್ತ್ ಭೋಜನ ಬಲೆ ಅಣ್ಣೆಲ್ಲಿ ತೊಂದುಲೇರು ಯಾನೇ ನಮ್ಮೆರೆ ಉರಿಯ ಮಗಿ என்ன அண்ணே வர்ற வண்ணிய ஏன் ஏறுந்து கொத்துண்டமே ಏರಿಯೈ என்ன அம்மே ஏறுந்தாண்ட கொத்துண்டா ಅಮ್ಮೇರಿಂದ ಗೊತ್ತಿದ್ದ ನೀಡೆ ನಾಡೊಂದು ವೈದಿನ ಕುಲೇಕಲ್ನ ಮದ್ನೆ ಇಂಗ್ಲೀಷ್ ಪನ್ನಗ ಒಂಜಿ ಬಾರಿ ಜಾತ್ರೆ ಮಹೋತ್ಸವ ಎಲ್ಲ ಕಾತನೆ ಜಾತ್ರೆನೆ ಪನ್ನಗ ಈ ಜಾತ್ರೆ ಪೋಣದಾದ ಮಾತುಂಡು ಪೂರ ಈ ಫಿಲ್ಮ್ ಉಂಡು ಒಂಜಿ ಹೋಟೆಲ್ಗೆ ಪೋನಾಗ ಕೆಲವು ಸರಿ ಕೆಲವು ಹೋಟೆಲ್ ಗೂಳಿ ಬಜ್ಜಿ ಹಪ್ಪುಂಡು ಚಟ್ಟ ಮಾಡಿ ಹಪ್ಪುಂಡು ನೀರುಳ್ಳಿ ಬಜ್ಜಿ ಹಪ್ಪುಂಡು ಅಂಬಡಿ ಹಪ್ಪುಂಡು ಮಸಾಲೆ ದೋಸೆ ತುಪ್ಪ ದೋಸೆ ಪೂರ ಹಪ್ಪುಂಡು ನಂಗೆ ಬೋಡ್ತೀನಿ ಇಂಜಿನ ಮಾತುಂಡು ಅವು ಪೂರ ಇಂಗ್ಲೀಷ್ ಚಿತ್ರೋಡುಂಡು ಇಂಗ್ಲೀಷ್ ಫಿಲ್ಮೋಡುಂಡು ಪನ್ನಾಗ ತೆಲಿಕೆದ ಬರ್ಸನೆ ಈ ಚಿತ್ರೋಡುಂಡು ಪನ್ನಿಯರೆ ಮಸ್ತ್ ಖುಷಿ ಆಪುಂಡು ಐತೊಟ್ಟಿಗೆ ಕುಲೇಕಲ್ನ ಮದ್ನೆ ಮಲ್ಪನ ಸಂಪ್ರದಾಯ ಇಂದು ನಮ್ಮ ತುಳುನಾಡು ಮಾತ ಕೊಡಿಳ ಇತ್ತಿನ ಐನು ಎಂಚ ಮಲ್ಪನು ಎಂಚ ದಾದ ಮಲ್ಪೋಡು ಎಂಚ ಮಲ್ಪೋಡು ನಿನ್ನ ಸಂಪ್ರದಾಯ ಏರಿಯಾಗಳು ನಿಜವಾಗ್ಲೂ ಗೊತ್ತಿತ್ತು ಕೆಲವರಿಗೆ ಗೊತ್ತು ಪೂಜೆ ಕೆಲವರಿಗೆ ಗೊತ್ತುಂಟು ಅಂಡ್ ಅದು ಎಂಚ ಈ ಪರಂಪರೆ ಈ ಸಂಪ್ರದಾಯನು ಎಂಚ ಮಲ್ತೊಂದುಲ್ಲೇರು ಕುಲೇಕಲ್ನ ಮದ್ನೆ ಬಂದಿನ ರೀತಿ ಎಂಡ ಈ ಮೆಸೇಜಿ ಈ ಚಿತ್ರೋಡುಂಡು ಐತೊಟ್ಟಿಗೆ ತೆಲಿಕೆ ಬೋಡಾಯಿನಾಥ ಬಂಜಾರ ತೆಲಿಕೆ ಇಂಕ್ಲಿಗೆ ಶೂಟಿಂಗ್ ಮಲ್ಪನಾಗನೆ ಮಸ್ತ್ ಇಂಕ್ಲು ಖುಷಿಟೆ ಶೂಟಿಂಗ್ ಮಲ್ದ ಮಸ್ತ್ ಖುಷಿ ಅವಂತುಂಡು ಮಾತೆರ್ಲ ತೂಲೆ ಆಶೀರ್ವಾದ ಮಲ್ಪಲೆ ಅರವಿಂದ್ ಬೋಳರ್ ಓಂ ಮಂಜೂರ್ ನವೀನ್ ಮಕ್ಕಳ ಮೂಜಿ ಜಂತೆಲ್ಲ ಕಾಂಬಿನೇಷನ್ ಮಸ್ತ್ ಪಿಕ್ಚರ್ ಬೈದಿದೆ ನೆಡ್ದುಂಬಲ ಸುಮಾರು ಪಿಕ್ಚರ್ ಒಟ್ಟಿಗೆ ಆ್ಯಕ್ಟ್ ಮಲ್ದೇರಿ
ಆಂಡ ಈ ಸಿನಿಮಾಡು ಒಂಜಿ ವಿಶೇಷವಾದ ಮೂಜಂತರ ಪಾತ್ರಲ ಒಂಜೇ ಲೆವೆಲ್ ಉಂಟು. ಎರೆಗ್ಲ ಪಂಡ್ರಾಪಜಿ ಭೋಜರಾಜಿ ನ ರೋಲ್ ಎಲ್ಲಿಯ ಪಟೀಲ್ನ ರೋಲ್ ಎಲ್ಲಿಯ ಮೂಜನ ಒಂಜೇ ಲೆವೆಲ್ ಆನ ಮೂಜನಲ ಈಕ್ವಲ್ ಒಂಜಿ ಒಂದು ಕೊಡ್ತಾರೆ ಆ ಸಿನಿಮಾಗೂ ಮೂಜಂತರ ಇಂಪಾರ್ಟೆಂಟ್ ರೋಲ್. ದಯಪಂಡ ನಮ್ಮ ದಕ್ಷಿಣ ಕನ್ನಡ ಏರ್ಲ ಕೇನುಜರು ಅವು ಇದಮುಟ್ಟ ಬೈಜಿ ಹೀರೋ ಏರ್ ಅಂದು ಕೇನುಜರು ಅರವಿಂದ್ ಉಲ್ಲೇರ ಒಮಂಜುಲ್ಲೇರ ಪಟೀಲ್ ಉಲ್ಲೇರ ಅವು ನನಾತ್ ನಿಕುಲು ಅವನು ವರಿಪಾಡು ಈ ವರ್ಷ ನಿಕುಲು ಈ ಇಂಡಸ್ಟ್ರಿ ಉಲ್ಲಾರೆ. ಐ ಥಿಂಕ್ 15 ವರ್ಷ ಆಯ್ತು ಸಿನಿಮಾಡು. 15 ವರ್ಷ నుంచి ಅವು ಒಂಜಿ ಲೆವೆಲ್ ಮೇಂಟೈನ್ ಮಲ್ಪುಂಡು ಪಂಡ ಅವು ಆತ ಈಸಿ ಆತ್. ಯಾನ್ ಇನ್ನೆಂಕ್ ಕಾಂಡೆ ವಿಜಯಲಕ್ಷ್ಮಿ ಸಿಂಗ್ ಫೋನ್ ಮಾಡ್ತೇನೆ, ಬಾಬು ಸಿಂಗ್ ಮೂಲ್ ಬತ್ತಿತ್ತೇರು ಮಧ್ಯಾಹ್ನ ಮಲ್ಲ ಡೈರೆಕ್ಟರ್ ಅಕುಲು ಜಗದೀಶ್ ಪೂರ ಪಿಕ್ಚರ್ ದಕ್ಲಿ ಭಾರಿ ಖುಷಿ ಅವನಿಗೆ ಪಿಕ್ಚರ್. ಅರ್ ಬಂಡೆ ಹರೀಶ್ ಅವರೇ ನಾವು ಆಡಿಯನ್ಸ್ ಎಲ್ಲ ತುಂಬ ಎಂಜಾಯ್ ಮಾಡ್ತಿದ್ರು. ಬಟ್ ನಿಮ್ಮಲ್ಲಿ ಅವರೇ 3 ಹೀರೋಗಳು ಸಿನಿಮಾದಲ್ಲಿ. ಹೀರೋ ಸಿನಿಮಾದಲ್ಲಿ ಅಗತ್ಯ ಇಲ್ಲ, ಬಟ್ ಅವ್ರು ಹೇಳಿದ್ರು ಅಂಬರ್ ಮತ್ತು ಹುಡುಗಿ ಹೊಸ ಹುಡುಗಿಯ ನವ್ಯ ತುಂಬ ಚೆನ್ನಾಗಿ ಆ್ಯಕ್ಟ್ ಮಾಡಿದ್ದಾರೆ. ಒಂದು ನೆಕ್ಸ್ಟ್ ಲೆವೆಲ್ ಸಿನಿಮಾ ಇದು, ನೀವು ಮಾಡಿದ ಸಿನಿಮಾ ನೆಕ್ಸ್ಟ್ ಲೆವೆಲ್. ಆ್ಯಂಡ್ ಇದು ಕಾನ್ಸೆಪ್ಟ್ ಕೂಡ ಒಂದು ಹೊಸ ಕಾನ್ಸೆಪ್ಟ್, ಒಂದು ರಿಸ್ಕ್ ತಗೊಂಡು ನೀವು ಕಾನ್ಸೆಪ್ಟ್ ಮಾಡಿದ್ರಿ. ಜನ ಆ ಕುಲೆ ಮದುವೆ ಅಕ್ಸೆಪ್ಟ್ ಮಾಡ್ತಾರಾ ಇಲ್ಲ ಅಂತ ಪಂಡ್ರೆ ಆಪುಜಿ ಪಂಡ ಕುಲೆತ ಮದ್ಮೇತೆ ಒಬ್ಬರು ಏರೆಗ್ ಬೋರ್ಡು ಅವು ಸುರೇಶ್ ಶೆಟ್ಟಿನ ಆ ಕಾನ್ಸೆಪ್ಟ್ ಪತ್ತೊಂಬತ್ತೇರು ಹೆಂಗೆ ಖುಷಿಯಾಣಿ ಅನೆಗ್ರಿಯೆ ಅಂಚೆ ನಮ್ಮ ಮಾರ್ಕೆಟಿಂಗ್ಲ ಈ ಸರಿ ಕುಲೆತ ಮಿತ್ತೇದಿದ್ದು ಮಾರ್ಕೆಟಿಂಗ್ ಮಲ್ತಾರೆ ಅವಳ ಜನರು ಎಕ್ಸೆಪ್ಟ್ ಮಾಡ್ತಾರೆ. ಅಂಚದು ಪುನಗ ಪಿಕ್ಚರ್ ಎಡ್ಡೆ ನಡ್ತುಂಡು ಎಂಕುಲು ಇನ್ನು ಫೇಸ್ಬುಕ್ ಲೈವ್ ಬರೋ ಕಾರಣ ಪಂಡ ಇತ್ತೆ ಸಿನಿಮಾ ಅದು ಖಾಲಿ 3 ದಿನ ಅಡ್ಡೆ ಪೋಂದುಂಡು. ಒಂದು ಸಿನಿಮಾ ನನ್ನ ನಿಕಲು 100 ದಿನ ನಡಪೋಡು ಅವೇ ಎಂಕಲ್ನ ಪೂರ ಯಾ ನಿರ್ಮಾಪಕ ಅದು ಆರ್ಟಿಸ್ಟ್ ಅದು ಡೈರೆಕ್ಟರ್ ಅದು ಪೂರ ನಿಕಲ ರಿಕ್ವೆಸ್ಟ್ ಮಲ್ಪನು ಥಿಯೇಟರ್ ಬಲೆ ಸಿನಿಮಾ ತೂಲೆ ಬೊಕ ಪೂರ ನಿಕಲ ಫ್ಯಾಮಿಲಿ ನಕಲ್ ಲೆತ್ತೊಂ ಬಲೆ ಅಂದ್ ಅನ್ಕೇನು ತಾನೇಂಡ್ ಮಗ ಎಲ್ಲ ಲವ್ ಫೇಲಿಯರ್ ಅಣ್ಣಮ್ಮ. ಇಜ್ಜಿ ಮಗ ಅಲ್ಲಿನ ಪ್ರೀತಿ ಮಲ್ತದತ್ತ ಬುಡಿಯರೆ ಬಲ್ಲಿ ಮಗ ಈ ಅಲ್ಲಿನ ಮದ ಮ್ಯಾದೇ ತೀರೋಡು ಬಾಲೆ ಎನ್ ಆಶೀರ್ವಾದ. ಅಮ್ಮ ಎಲ್ಲ ಲವ್ ಫೇಲಿಯರ್ ಆಯರೆ, ಅಮ್ಮನ ಆರ್ಟ್ ಫೇಲಿಯರ್ ಆಯರೆ, ಮಾತೆಗ್ಲ ಕಾರಣ ಆಲಿ ಆಲಿ ಎಲ್ಲ ನರ್ತಂದೆ ಬೇತೇರೆಲ್ಲ ಮತ್ನಾರೆ ಅಣ್ಣ ಬುಡ್ಪುಜಮ್ಮ ಒಂದು ಅಮ್ಮನ ಮಿತ್ತ ಆಜ ಆಜ ಅಣ್ಣ ಅವಳ ಅತ್ತಿಗಿನ್ನೋರಿ ಮದಿ ಮೇರೆ ಬೈದೆ ಕೃಷ್ಣಣ್ಣ ಮದ್ಮೆಂದಾಂಡ ಇಂಚಿನ ಪೊಣ್ಣನೆ ಮದ್ಮೆ ಅವನು ಆಯ್ ಎನ್ನ ಪೊಣ್ಣನ ಮದ್ಮೆ ಆಪೆಂದಾಂಡ ಯಾಂದ ತಪ್ಪು ಗೊತ್ತಾರನ ತಪ್ಪು ಗೊತ್ತಾರನ ತಪ್ಪು ಗೊತ್ತಾರನ ಅಣ್ಣೆಲ್ಲಿ ತೊಂದುಲ್ಲೇರು ಯಾನೇ ನಮ್ಮೆರೆ ಉರಿಯ ಮಗಿ ಎನ್ನ ಅಣ್ಣೆ ಬರ್ರೆ ಬನ್ಯ ಯಾನ್ ಏರೆಂದು ಗೊತ್ತುಂಡಮೆ ಏರಿಯೈ ಎನ್ನ ಅಮ್ಮೆ ಏರೆಂದಾಂಡ ಗೊತ್ತುಂಡ ಅಮ್ಮ ಏರೆಂದು ಗೊತ್ತಿದ್ದ ಈಡೆ ನಾಡೊಂದು ವೈದಿನ ಕಾಲ ಪೋಡೊಚ್ಚಿ ಅನ್ನ ಆ ಸಿಂಹನ್ ಜಪಡರ ನಮಡೊಂಜಿ ಸಾಸ ಸಿಂಹ ರಡಿ ಉಂಡು ಏರಿ ಆತ್ಮಲ ಜನ ಅರ ಸಿಂಹಗೂ ಸಿಂಹ ನೆತ್ತರಿಗೆ ನೆತ್ತರು ದಿಗಲಿಗೆ ದಿಗಲಿ ಲವ್ ಫೇಲಿಯರ್ ಆನಗ ಆಪುನ ಬೇನೆ ಪಡಿಕಡೆ ಕಲ್ಲಾನಗ ಸಮೇತ ಆತ ಬೇನೆ ಆಪುಚಿ ಕೊಂಚ ಬೇರೆ ವ್ಯವಸ್ಥೆ ಅಂತ ಒಂಜಿ ಪೊಣ್ಣಗ ಬಡ್ದು ಎತ್ತು ಕೋಲ ಕಟ್ಟವರಿ ಒಣ್ಣು ಬೋಡು ನನ್ನ ಕೋಲ ಕಟ್ಟೋಡಮೆ ಅಯ್ಯೋ ನಿಕುಲ್ ಮತ್ತೆ ಏರು ಮಾರ ಮೇನ ಮೆಗ್ಗ್ಯಾನ ಇರ್ನ ಮಗಲೆಗೆ ಮದ್ಮೆ ಮಂತ್ ಕೊರ್ರೆ ಅಂಕುಲ್ ಬೈದಿನಿ ನಮ್ಮ ಆಯ್ನ ಆತ ಬೇಗ ಒಂಜಿ ಅನುಕೂಲ ನಾಡು ಕೈಕಂಬಡ ಬೆಳುವಯ್ಯ ಕಾವ್ರತ್ತೆ ಈ ಜಿನ ಮೊಲೆನ ಮದ್ಮೆ ಯಾರ ಬಿಡು ಅರ್ಥ ಅಂಡೆ ಬೇರ ನಿಂಜಿನ ಕುಲ ತಿಕ್ಕಡತ್ತ ಅತಿತ ಕುಲಕ್ಕೆ ಇಂಗ್ಲಿಷ್ ಕಲ್ಪನೆ ಎಂಚ ಡಿಯರ್ ಸ್ಟೂಡೆಂಟ್ಸ್ ಇಂಗ್ಲಿಷ್ ಈಸ್ ವೆರಿ ಫನ್ ವಾಟ್ ಇಸ್ ದಿಸ್ ಬಾಡಿ ಸೌತ್ ಕ್ಯಾನ್ ಡ್ರೆಸ್ ಫಸ್ಟೆಸ್ಟ್ ಡ್ರಗ್ಸ್ ಶಟ್ ಅಪ್ ಈ ಮೂವಿದ ಬಗ್ಗೆ ಪಾತ್ರಂಡ ಇಡೀ ದಿನ ಕುಳಿದು ಪಾತ್ರದಾಗಿಂದ ಶೂಟಿಂಗ್ ಸ್ಪಾಟಡ್ ಎಂಕಲ್ ಮಾತ ಒಟ್ಟು ಸೇರ್ನಾಗ ಇಜ್ಜಿನಲ್ಲ ದಾಗಿಂದ ಒರಿಯನೊರಿಯ ಬುಡದು ಕುಲ್ಲೆರ ಆಪುಜಿ ಆ ರೀತಿದ ಒಂಜಿ ಫ್ರೆಂಡ್ಶಿಪ್ ಎಂಕ್ಲ ಉಲ್ಲ ಇಡುಕೊಂಡು ಒಂಜಿ ರೆಡ್ಡನೆತ್ತ ಇಂಜಿನ ಅಂದಿಕೆಂಡ ಏನನ್ನ ಮಂಗೆ ಮಲ್ಪೊಡುಂದಾಂಡ ಅವು ನವಿಂಡಿ ಪಡೀಲೆ ಬರೋಡು ಒಂಜಿ ಕ್ರಮ ಸೂರಜ್ನ ಎನ್ನತ್ ಎಕ್ಕ ಸಾಕೊಡ್ಲ ಪೊಣ್ಣುಲ್ಲಿ ಆಸೆ ಪೋಡಾದು ಏನನ್ನ ಮರಲು ಕಟ್ಟಾದು ನವೀನೇನೇ ಕೊನೊಪ್ಪುನಿ ಅಂಚಿ ಕೊನೋದು ಏನೋ ಬುರಿದು ನಿರ್ಸಾಂತಾನ ಮಲ್ತದು ಏನೋ ಕೊಡ್ಕೊಂಡು ನೆಟ್ಟಿಲ್ಲ ಡೈಲಾಗ್ ಹಾಕಲ ಐಟೆ ತಗೊಂಡು ಡೈಲಾಗ್ ನೆಟ್ ಮಾಡ್ಕೊಂಡು
ಆಡ ನೆಟ್ಟಲ ಸೇಮ್ ಅಂಚೆನಿ ಎನ್ನ ಪ್ರಾಬ್ಲಮ್ ಸ್ಟಾರ್ಟ್ ಅನ್ನಕ ನವೀನ್ ಟಿ ಬಡಿನ ಎಂಟ್ರಿ ಆಪು ಬೊಕ ಎನ್ನನ್ನು ಕೊನಪುನಿ ಕಾಸು ಖರ್ಚು ಮನ್ಪೇರ್ನಿ ಕೊನಪುನಿ ನೆಟ್ಟಲ ಅಂಚೆನೆ ಸೇಮ್ ನಿಜವಾದ ಎಂಚಿನಂದಿಗೆ ನೆಟ್ ಡಿಫ್ರೆಂಟ್ ಐಕಲಂದ ಎಕ್ಕಲ ಅಜಗಜಾಂತರ ಉಂಟು ಐಟ ಇಂಜಿನಂದಿಗೆ ಐಟ ಆನಮ್ನೆ ನನ್ನ ಕೋಲ ಕಟ್ಟದಿಜ್ಜಿ ನಾನು ದುಬೈ ಹಿಡಿದು ಬೈದಿನ ಆತೆ ದುಬೈ ಹಿಡಿದು ಬೈದಿನ ಕಾನ್ಸೆಪ್ಟ್ ಉಂದು ನಾನು ಮೂಲೆ ಉಪ್ಪುನಿ ಮೂಲಿತ್ತಂಡಲ್ಲ ಏನು ನಾನು ಬೋಳ್ಸವನ ನವೀನ್ ಡಿ ಪಡಿನ ಬೊಕ್ಕ ರೌಡಿಸಮ್ ತುಚ್ಪವನು ನಿಜವಾದ ನಾನು ಬೇತ ಮೂವಿ ರೌಡಿಸಮ್ ಮತ್ತು ಪೆಟ್ಟೆ ತಿಂತೀನಿ ನಾನು ಎಕ್ಕ ಸಾಕೋಡು ಪೂರ ಪೆಟ್ಟು ತಿಂತೀನಿ ನೆಟ್ ಅಂಚಾತ್ತೆ ನೆಟ್ ಎಂಕಲ್ಲ ಪೆಟ್ಟಿಗೆ ರೆಡಿ ಇದಾಗಂದಿಗೆಂಡ ಒಂಜಿ ಪೆಟ್ಟದ ಸೀನ್ ಉಂಡು ಪೂರ ಸೊಂಟೆನು ಬತ್ತೊಂದು ಅಕಲ್ಲ ಎಂಕಲ್ಲ ಒಟ್ಟು ಕೊರಿಯರ್ನೆ ಅವು ಫಸ್ಟ್ ಕಾನ್ಸೆಪ್ಟ್ ಯಾನು ಬೇತೆ ಮೂವಿಡು ಇಟ್ಲ ಮಲ್ತಿಜ್ಜೆ ಅಂಚಿನ ಒಂಜಿ ಬೊಕ್ಕ ಈ ಕುಲೆಕ್ ಮದ್ಮೆ ಬಂದ್ಬಿಡ ಅವು ನಮ್ಮ ನೆಟ್ಟು ತುಳುನಾಡು ನಿಜವಾದ ಉಂಡು ಕುಲೆ ಮದ್ಮೆ ಅಲ್ಪುನಾಗೆ ಅವು ಮನೆ ಇಟ್ಟಿದ್ದು ಇದು ಇಂಚಿನ ಪುರ ಕ್ರಮ ಮಲ್ಪೇರು ಎಂಕಲ್ನ ಇಟ್ಲ ಮಲ್ತದೆ ಎಂಕಲ್ನ ಸಂಬಂಧದವಳ ಆತು ನಂಗೆ ತೆಲಿಕೆ ಕುಲೆಕ್ ಜೀವತ್ತಿನಾಗೆ ಮದ್ಮೆ ಅನ್ಪೇರೆ ಮುಗಳು ಕಾಸಿಜ್ಜಿ ಮಾರ್ರೆ ಮುಗಳು ಕುಲೆಕ್ ಮದ್ಮೆ ಅನ್ಪೇರೆ ಬಿದ್ದ ಆಯ್ತು ಎಂಜಿನ ಅಂದಿಗೆ ಆಯ್ತು ನಿಜವಾದ ಮುಕ್ಕುಲು ಜನ ಕುಲ್ಲೇರೆಜ್ಜಿ ಅವ್ರಡ್ಡು ಮನೆ ಇಟ್ಟು ಐಗೆ ಬೋಡ್ತಿನ ವಸ್ತುಲೇನು ಮಾತ ಅವ್ರಡ್ಡು ಬೊಂಬೆ ಎಂದು ಪಾಪೆದ ಲೆಕ್ಕ ಆ ಪಾಪೆಯನ್ನು ಇದು ಐಕೆ ಬೋಡಿನ ಸೀರೆ ಕರಿಯಮಣಿ ಅವು ಪೂರ ರೋಲ್ಡ್ ಗೋಲ್ಡಿ ಓಲ ಒರಿಜಿನಲ್ ಇಜ್ಜಿ ಜಿನ ಕುಲ್ಲೆ ತಪ್ಪುದಾರಡು ಮುಕ್ಕಲು ಬರ್ತಾವ ಪೋತ್ವೀರಂಚಿ ಮೊಕ್ಕ ಆ ಸೀರೆ ಅಲ್ಲ ಅವು 20 ರೂಪಾಯಿ ತಾನೆ ಹೆಚ್ಚದ ಸೀರೆ ಹತ್ತವು ಒಂದು 200 ರೂಪಾಯಿದ ಉಳ್ಳಾಯ್ದನ ಸೀರೆ ತಂದೆ ಹಂಚಿನೇನು ಮಾತದ್ದು ಇದು ಮೊಕ್ಕ ಐಕ ಹನಿಮೂನ್ ಇಜ್ಜಿ ನೆಟ್ ಹನಿಮೂನ್ ಕೊನೋಲಿ ನೆಟ್ ಬಂಡ ರಡ್ಡಲ್ಲ ಅಂಚಿನೇ ಕುಳ್ಳಿ ಹನಿಮೂನ್ ಪೋತಲಿ ಅವರ ಉಳಾಯಿ ಪೋತಿರ್ಪಿದೆ ಬೇದ್ರೆ ಗೊತ್ತಿಜ್ಜಿ ಪೋತೇರಾದ ಅಂಚಿನ ಕಾನ್ಸೆಪ್ಟು ಜನಕುಲೆ ತುಯರ್ ನಿಜವಾದ ಡಿಫ್ರೆಂಟ್ ಜನಕುಲೆಗೆ ನಮ್ಮತ್ತು ಒಯ್ನಾನೇ ತೂಪನೇ ಹಿಡ್ದಿಲ್ಲ ಪೊಸತ್ತು ಮತ್ತು ಬೋರ್ಡು ಅಂಡ ಪೊಸತ್ತು ಮಲ್ಪುನಾಗ ನಮ್ಮ ಹಾಸ್ಯ ಬೋಡದ ಮಲ್ಪುವ ಆಂಡ ಇನ್ನು ನಮ್ಮ ಇಟ್ಟು ತಪ್ಪು ನಾಡ್ನತ್ತು ಅವು ತಪ್ಪು ಅಂದತ್ತವು ಹಾಸ್ಯ ಬೋಡದು ಐನೊಂಜಿ ಕೊಡ್ತೀರಿ ನಮ್ಮ ಇಟ್ಟಿದ್ದೆ ಕುಲದ ಮದ್ಮೆ ಅಂದ್ಕೊಂಡ ಕೆಲವರು ಪನಿಯರ್ಲೆ ಅವು ಅಂಚ ಮತ ಉಂಡ ಅಂದತ್ತು ಉಂಡ ಅಂತ ತೆರಿಯೋ ನೋಡಿ ಬೇತಾಗ್ಲಿಕ್ಕೇನು ಅಪ್ಪ ಗೊತ್ತಾಪ ನಾವು ಹೆಚ್ಚಿನ ಅಂಶ ಈ ವಿಷಯ ಉಂಡು ತೋಜರು ಇಜಿಂದ ಅಣ್ಣ ಮಲ್ಪುಯರಾ ಅಂಚಾದ ನಿಜವಾದ ಹಾಸ್ಯ ಬಡದು ಕೆಲವು ಸೀನ್ ಕ್ರಿಯೇಟ್ ಮಾಡಿದ್ವಿ ನಾವು ಅಂಚಾದ ಈ ಮೂವಿನ ಜನಕ್ಕಳು ಜಿಂಜ ಎಂಜಾಯ್ ಮಲ್ತೊಂದುಲ್ಲೇರು ಐ ಕೇರ್ಲ ಅಡ್ಡಿಗೆ ಪೋಚಿರ್ಲ ಯಾಕೆಂದ್ರೆ ಒಂಜಿ ಮೂವಿ ಮಲ್ಪೊಡುಂದ ಜಿಂಜ ಬಂಗ ಉಂಟು ಮೂವಿ ಮಲ್ಪರ ಸುಲಭ ಇಜ್ಜಿ ಏತೋ ಲಕ್ಷಗಟ್ಲೆ ದಿನ ರಾತ್ರಿ ಆಯ್ತ ಬಗ್ಗೆ ಒಂಜಿ ಸ್ಕ್ರಿಪ್ಟ್ ಬರೆಯೋಡುಂದಾಂಡ ಏತ್ ಟೈಮ್ ದುಂಬು ಕುಲ್ಲು ತುಪ್ಪುಯಿರು ಆಗ್ಲಿ ಸ್ಕ್ರಿಪ್ಟ್ ವರ್ಕ್ಗೆ ಐದು ಪಕ್ಕ ಮೂವಿದ ಶೂಟಿಂಗ್ ಸ್ಟಾರ್ಟ್ ಆದ ಒಂಜಿ ತಿಂಗಳ ಒಂಜಾರು ತಿಂಗಳ ಶೂಟಿಂಗ್ ಡುಪ್ಪುವ ಐದು ಪಕ್ಕ ಎಡಿಟಿಂಗ್ ಡಬ್ಬಿಂಗ್ ಕಲರಿಂಗ್ ಅವು ಒಂದು ಸುಮಾರು ಬೇಲೆ ಉಂಟು ಐದು ಪಕ್ಕ ನಮ್ಮ ಮಕ್ಕಳು ತೂನಾಗ ತೂ ಅಂದೆ ಏರಾಂಡ ಒರಿಯ ಪಂಡೆ ಅಂದನ ಐನೇದೆತ್ತು ವಾಟ್ಸಪ್ ಆಡ್ನಿ ಬೊಡ್ಚಾಂದಿನ ಮಲ್ಪುನಿ ತಪ್ಪು ಅಂದೆ ಆ ಮಲ್ಪುನಿ ನಾನು ಎಂಚಿನ ಇತ್ತನಲ್ಲ ಎಂಕ್ಲ ಮಿತ್ತು ಮೋಕ್ಯದ ತುಳು ಮೂವಿಗೆ ಸಪೋರ್ಟ್ ಮಲ್ಪಲಿ ತುಳು ಮೂವಿ ನಮ್ಮ ಮಕ್ಕಳು ಮಲ್ಪುನೆ ಭಾಷೆದ ಮಿತ್ತ ಅಭಿಮಾನದ ತುಳು ಭಾಷೆದ ಮಿತ್ತದ ಹೇಗೆಂದ ತುಳು ಭಾಷೆ ಇತ್ತು ಒರಿದಿನಿಂದಾಂಡ ಒಂಜಿ ಯಕ್ಷಗಾನಡು ಒಂಜಿ ರಂಗಭೂಮಿಡು ಒಂಜಿ ಚಲನಚಿತ್ರೋಡು ಅಂಚಾದ ತುಳು ಭಾಷೆದ ಮಿತ್ತ ಅಭಿಮಾನದಿ ತುಳು ಮೂವಿ ತೂಲೆ ತಂದೆ ನಮ್ಮ ಪ್ರೊಡ್ಯೂಸರ್ ಕಾಸುಪಾಡುವಿರಂದತ್ತೆ ಪ್ರೊಡ್ಯೂಸರ್ ಕಾಸುಪಾಡ್ನಿ ಆ ರಿಸ್ಕ್ ತೆತ್ತೊಂದು ಆರು ಕಾಸುಪಾಡುವಿರು ಆರ ಸುರೂಟರೆಗೆ ಅಭಿಮಾನ ಇತ್ತಿನೇಟತ್ತೆ ಕಾಸುಪಾಡ್ನಿ ಅಂಚದ ಆ ಕಾಸು ಬರೋಡುಂದಾಂಡ ತುಳುವೇರು ಪ್ರತಿ ಒರಿಯಲ್ಲ ಸರ್ವ ಧರ್ಮದಕ್ಕಲ್ಲ ತುಳುವೇರಿಂದ ಪನ್ಪುಜಿ ತುಳುವೇರಿನೇಟ್ ಮಾತೇರ್ಲ ಬತ್ತಂಡ್ರೆ ಅಂಡ ಸರ್ವ ಧರ್ಮದಕ್ಕಲ್ಲ ಮೂವಿ ತುಪ್ಪಿರ್ದಾಗಿಂದ ಇತ್ತದ ಎಂಕ್ಲ ಮೂವಿ ನಮ್ಮ ಥಿಯೇಟ್ರ್ ಪೋನೋ ಗೊತ್ತಾಪುಂಡು ಮುಸ್ಲಿಂ ಬಾಂಧವರು ಅಯ್ಯಷ್ಟು ಉಪ್ಪೇರು ಅಂಚನೆ ಕ್ರೈಸ್ತರು ಉಪ್ಪೇರು ಅಂಚನೆ ನಮ್ಮ ಮಕ್ಕಳು ಎತ್ತೋ ಜನ ಉಳ್ಳೇರು ಅಂಚದ ಮಾತೇರ್ಲ ಮೂವಿ ಹಿಟ್ಟು ಮಲ್ತಂಡ ನನ್ನ ದುಂಬಗಾಕ್ಲು ಮೂವಿ ಮಲ್ಪರೆ ಸಾಧ್ಯ ತಂದು ಇಜ್ಜಿಂದಾಂಡ ಒಂಜೇಟೆ ಉಂತವೇರು ಯಾವ ಮರ್ರೆ ಪಕ್ಕಡಿದ್ರು ನಮ್ಮ ಭಾಷೆ ಎಂದು ನಮ್ಮ ಪೋಣೆಪ್ಪ ನಂಗೆ ಸಪೋರ್ಟ್ ಮಲ್ಪನಕ್ಲು ಇಜ್ಜೇರು ಅಂಚಾಯರ ಬಲ್ಲಿ ತುಳು ಮೂವಿಡು ಅಂಚಿನ ಎಡ್ಡೆಜ್ಜೆಂದಿನ ಮೂವಿ ಇತ್ತನ್ನ ಡೈರೆಕ್ಟರ್ ನಿಖಲಾದೆ ಲೆಪ್ಪುಲೆ ಇಂಚಿನ ಮೂವಿ ಮಲ್ಪೊಚ್ಚನ್ನ ಎಡ್ಡೆ ಮೂವಿ ಮಲ್ಪ ಅಪ್ಪಗ ನೆಕ್ಸ್ಟ್ ಮೂವಿ ಅಕ್ಲು ಮಲ್ಪರ ಬಣ್ಣಗ ಅಕ್ಲಾಯ್ಕೆ ತಯಾರಾದೆ ಉಪ್ಪೇರು ಅಂಚಾದ ನಿಖಲ್ಡ ಕಳಕ್ಕಳಿದ ವಿನತಿ ಇಂಚಿನಗಂಡ ನಮ್ಮ ತುಳು ಮೂವಿನ ಗೆಂದವನು ಏರೆಂದಿಕೆಂಡ ಅವು ನಿಖಲೆ ಲೆಕ್ಕಂದ್ರೆ ಕಲಾ ಪ್ರೇಕ್ಷಕರು ಇತ್ತಿಂದ ಮಾತ್ರ ಎಂಕ್ಲ ಲೆಕ್ಕಂದ್ರೆ ಕಲಾವಿದರು ಒರಿವೇರು ಪ್ರೊಡ್ಯೂಸರ್ ಒರಿವೇರು ಡೈರೆಕ್ಟರ್ ಒರಿವೇರು ಮಾತಿರಲ್ಲ
ಇಜಿಂದಾಂಡ ಓಲಾಚ್ ಮಸ್ತ್ ಅಂತ ಮೆಸೇಜ್ ಬರೋದು ಫೇಸ್ಬುಕ್ ಜಸ್ಟ್ ರಫ್ಲಿ ಓದ್ ಪನ್ನೊಂದುಲ್ಲೆ ನಾಗರಾಜ್ ದುಬೈಡ್ ಮೆಸೇಜ್ ಬರೋದು ಭಾರಿ ಎಡ್ಡೆ ಪಿಕ್ಚರ್ ಯಾನ ದುಬೈಡ್ ತೂತೆ ನಿಕುಲ್ಲ ತೂಡು ಬೊಕ ಮೊಹಮ್ಮದ್ ಹನೀಫನ್ ಬ್ರೋ ಲವ್ ಯು ಬಡಿಯಾ ಬಾತ್ ಹೇ ಅರವಿಂದ್ ಬ್ರೋ ಗೆಲಿರ್ ಅಂಚನೆ ಯು ಆರ್ ಬಡಿಯಾ ಇನ್ಸಾನ್ आप सबकी ये सक्सेसफुल मूवी चैतन्य के कोट्टारी ಈ ಭೋಜರಾಜ್ ಸಾರ್ ಎಂಕುಲು ಮಸ್ತ್ ಇಷ್ಟ ಆಂಡಿಗೆ ಇರ್ನ ಪಾತ್ರಕ್ಲೆಗೆ ಅಂಚನೆ ಚೈತನ್ಯ ಇರ್ನ ಕಾಮಿಡಿಲ ಮಸ್ತ್ ಎಡ್ಡೆ ಆತಂಡ್ ಸೂರಜ್ ಸರ್ನ ಡೈರೆಕ್ಷನ್ ಆಸಮ್ ಐ ಆಮ್ ಬಿಗ್ ಫ್ಯಾನ್ ಆಫ್ ಬೋತ್ ಆಫ್ ಯು ದೀಪಕ್ ರಾವ್ ಬಾಂಬೆ ಬೆಸ್ಟ್ ಕಾಮಿಡಿ ಇಂಗ್ಲಿಷ್ ತುಳು ಮೂವಿ Ishwar Lal, all the best, Harishanna. Praveen Kumar, one of the best movie in Tulu. Deepak Rao, box office hit, he said. Sunil Mastyana Tundale, Kiran Shetty, Dubai, Anchane, Dorothy Fernandez watching. Tirupati Bola, Abhimani, Praveen Shetty, Mohammad Hanif. Mastyana Facebook Tundale, 100, 200 ಜಾಸ್ತಿ ಕಮೆಂಟ್ಸ್ ಇತ್ತೆ ಆಲ್ರೆಡಿ ಬೈದ ನಾಲ್ಕು ಕಮೆಂಟ್ಸ್ ಬೈದಂಡೆ ಎಂಗ್ಳು ಪೂರಕ್ನ ಓದರ ಅಪ್ಪಜಿ ಇತ್ತೆ ಓಮಂಜೂರ್ ಎರಡು ಪಾತ್ರ ಬಂಡು ಎಂಕ್ಲು ಏಪಲ ಸ್ಪೀಚ್ ಇಟ್ಟು ಸ್ಟಾರ್ಟ್ ಆನ ಪನಿ ಎರಡು ಸರ್ವಧರ್ಮದ ಅಭಿಮಾನಿ ದೇವೇರ್ನಕ್ಲಿಗೆ ಸರ್ವಧರ್ಮದ ಅಭಿಮಾನಿ ದೇವೇರ್ನಕ್ಲು ದಯ ಬಂದಾಗ ಕಲಾವಿದರೇ ಮೋಕೆ ಮಲ್ಪನು ನಮ್ಮ ತುಳು ಭಾಷೆನ ಮೋಕೆ ಮಲ್ಪನು ಸರ್ವಧರ್ಮದ ಅಭಿಮಾನಿ ದೇವೇರ್ನಕ್ಲು ಮಾತಾ ಧರ್ಮದ ಕುಲ್ಲ ನಮ್ಮ ತುಳು ಭಾಷೆನ ಮೋಕೆ ಮಲ್ಪೇರು ದಯ ಬಂದಾಗ ಮಸ್ತ್ ಜನ ನಾಟಕ ತಗೊಂಡು ನಾಟಕ ಆವಡು ನಮ್ಮ ತುಳು ಚಿತ್ರ ಆವಡು ಮಸ್ತ್ ಪ್ರೇಕ್ಷಕರು ಲೇರು ಕಲಾವಿದಾಗ ಕಣ್ಣಿಗೆ ತೋಜಿನ ದೇವೇರು ಏರ್ಪನನ್ನಾಗ ಅವು ಸರ್ವಧರ್ಮದ ಅಭಿಮಾನಿ ದೇವೇರ್ನಕ್ಲು ಹಕ್ಕುಲು ದಯಂದು ಬಂದಾಗ ಇಂಗ್ಲಿಗೆ ಪ್ರತಿಯೊಂದು ವಿಚಾರಲ್ಲ ಇಂಗ್ಲಿನ ಬೇರಿ ಬೋಟದು ಇಂಗ್ಲಿನ ಆಶೀರ್ವಾದ ಮಲ್ಪನಕ್ಲು ಅಭಿಮಾನಿ ದೇವೇರ್ನಕ್ಲು ಹಕ್ಕುಲು ಇಂಗ್ಲಿಗೆ ಆಶೀರ್ವಾದ ಮಲ್ತೇರಂದಂಡ ಪ್ರತಿಯೊಂದು ಚಿತ್ರವನ್ನು ತುಯ್ಯರಂದಂಡ ಐಟ್ ಕಲಾವಿದರ ಅವಾರ್ಡು ತಂತ್ರಜ್ಞರ ಅವಾರ್ಡು ನಿರ್ದೇಶಕರ ಅವಾರ್ಡು ಪ್ರೊಡ್ಯೂಸರ್ ನಕುಲ ಅವಾರ್ಡು ನಲ್ಲಾತ ತುಳು ಚಿತ್ರ ಮಲ್ಪೆರೆ ಅನುಕೂಲ ಆಪುಡು ಅಕಲ ಆಶೀರ್ವಾದ ಇಂಗ್ಲಿಗೆ ಎಪ್ಪಲ ಬೋಡು ಐತೊಟ್ಟಿಗೆ ಈ ಚಿತ್ರದ ಬಗ್ಗೆ ಪನಿಯರೆ ಮಸ್ತ್ ಖುಷಿ ಅವನೊಂದು ದಯನ್ ಬಂದಾಗ ಈ ಕಾನ್ಸೆಪ್ಟ್ ಒಂಜಿ ವಿಚಿತ್ರವೈನ ಕಾನ್ಸೆಪ್ಟ್ ಈ ಕಾನ್ಸೆಪ್ಟ್ ಸುರಾಜಿಗೆ ಎಂಚ ಮಂಡೆಗೆ ಎಂಚ ಸ್ವಲ್ಪ ಫ್ಲ್ಯಾಶ್ ಆತನ ದೇವರಿಗೆ ಗೊತ್ತು ಅಂತೂ ಐತೊಟ್ಟಿಗೆ ಭಾರಿ ರಿಸ್ಕ್ದ ಕಾನ್ಸೆಪ್ಟ್ ಒಂದು ಈ ಕಾನ್ಸೆಪ್ಟ್ ಮತ್ತೊಂದು ಮಲ್ಪೋಲಿಯ ಮಲ್ಪರ ಬಲ್ಯ ಪಂಪಿನ ಚಿಂತನದೊಟ್ಟಿಗೆ ಈ ಕಾನ್ಸೆಪ್ಟ್ ಮತ್ತೊಂದು ನೆಟ್ ರಡ್ಡು ವಿಧಾನದ ವಿಚಾರ ಉಂಟು ಮನ ಒಂಜಿನದಾದ ನಮ್ಮ ಈ ತುಳು ಸಂಸ್ಕೃತಿ ಒಂಜಿ ಇಂಚ ಉಂಡು ಕುಲೇಕ ಮಧ್ಯ ಮಲ್ಪನ ಇಂಚಿನ ಉಂಡು ವಿಚಾರ ಕೆಲವು ಮನ್ಲೆಕನೆ ಕೆಲವರಿಗೆ ಗೊತ್ತಿತ್ತು ಜಿ ಐದು ಗೊತ್ತು ಮಲ್ತಿನಡೆ ಒಂಜಿ ಗೊತ್ತು ಮಲ್ತಾರೆ ನಮ್ಮ ತುಳುನಾಡು ಮೇಲೆ ಆ ವಿಚಾರ ಗೊತ್ತಾ ತುಳು ಕುಲತ ಮಧ್ಯ ಮಡ್ಡ ಇಂಚ ಆಯ್ತು ಒಟ್ಟಿಗೆ ಕಾಮಿಡಿದ ಒಂಜಿ ಮಸಾಲೆ ಬಾರ್ದು ಕುಲೇಕಲ್ನ ಕೆಲವು ಅಬತಾರ ಐತೊಟ್ಟಿ ಎಂಕಲ್ನ ಕೆಲವು ಅಬತಾರ ಐನು ಸೇರಾದು ಈ ಪೊರ್ಲುದ ಕಾನ್ಸೆಪ್ಟ್ ಅನ್ನು ರೆಡಿ ಮಾಡ್ತದೆ ಐಕ್ ಬೋಡಾಯಿನಂಚಿನ ಪಣದ ವ್ಯವಸ್ಥೆನು ಅಣ್ಣೆ ವ್ಯವಸ್ಥೆ ಮಾಡ್ತೀರಿ ಹರಿಶಣ್ಣೆ ಅವರಿಗೆ ಸುರುಕಾದ ಥ್ಯಾಂಕ್ಸ್ ಮಾಡೋಣ ಮನಾಗ ಈತ್ ಪೊರ್ಲದ ಪ್ರಾಡಕ್ಟ್ ಈತ್ ಪೊರ್ಲದ ಫಿಲ್ಮುನು ಆ ಬಜೆಟ್ ತೂತುಜೇರು ಕಾಸ್ತಂದು ತೂತುಜೇರು ನಮ್ಮ ತುಳುನಾಡದ ಪ್ರತಿಯೊಂಜಿ ಪ್ರೇಕ್ಷಕರ್ಲ ಪ್ರತಿಯೊಂಜಿ ಅಭಿಮಾನಿ ದೇವರನ್ನ ಚಿತ್ರ ಬತ್ತ ತೂನಾಗ ಆ ಭಾಷೆಡ್ಲ ಕಮ್ಮಿಯಾರ ಬಲಿ ಬಂದ ಒಂಜಿ ದೃಷ್ಟಿಕೋನದ ಇದು ಈ ಫಿಲ್ಮುಗೂ ಕಾಸನ್ನು ಖರ್ಚು ಮಲ್ದೇರು ಐದು ಆತೆ ಎಡ್ಡೆ ಕ್ವಾಲಿಟಿನ ದುಷ್ಪಾದ ಕೊಡ್ತೇರು ಅಂಚರಣೆ ಕಲಾವಿದರೇನು ಪಾರತೇರು ಮಾತ ಅದ್ಭುತವಾದ ಅಭಿನಯ ಮಲ್ದಿನ ಮಸ್ತ್ ಕಲಾವಿದರು ಈ ಸ್ಕ್ರಿಪ್ಚರ್ ಉಳ್ಳೇರು ಪ್ರತಿ ಒರಿಯಲ್ನ ಪ್ರತಿ ಪಾತ್ರಲ್ನ ಐಕ್ ಎಡ್ಡೆ ಒಂಜಿ ಆ ಪಾತ್ರಗೆ ಎಡ್ಡೆ ನ್ಯಾಯ ಒದಗಾದ ಕೊರ್ಪಿನಂಚಿನ ಸ್ಕ್ರಿಪ್ಟ್ ರೈಟರ್ನಕ್ಲು ಕರೆಕ್ಟ್ ಬೋಡ್ದೆ ಬಂದಾಗ ಇಂಗ್ಲಿಗೆ ಕಲಿಸಿದಾನೆ ಬಂದಾಗ ಕೆಲವು ಚಿತ್ರೋಡು ಇಂಗ್ಲಿನ ಪಾಡ್ನಂಡಲ್ಲ ಎಡ್ದಾಲ ಪೂಜಿ ಇಂಗ್ಲಿ ಒಂಜಿ ಅಪ್ಪಗ ಇಂಕ್ಲು ಮಾರ್ಮಲಾದು ಅಕ್ಲು ಪಣ್ಣಿನ ಇಂಗ್ಲು ಮಲ್ಪ ಸೀದ ಬರ್ಪ ನಿಟ್ಟದಾದ ಮನ್ನಾಗ ಇಂಕ್ಲಿ ಪಾತ್ರ ಕಲಾವಿದ ಗೆಡ್ಡೆ ಪಾತ್ರ ತಿಕ್ಕಂಡ ಎಡ್ಡೆ ಪಾತ್ರ ಗೆಡ್ಡೆ ಕಲಾವಿದ ತಿಕ್ಕೊಡು ಎಡ್ಡೆ ಕಲಾವಿದ ಗೆಡ್ಡೆ ಕ್ಯಾರೆಕ್ಟರ್ ತಿಕ್ಕೊಡು ಅವ್ರು ಅಡ್ಡಲ ಈಕ್ವಲ್ ಆದ ರಡ್ಡಲ ಇತ್ತಂದಂಡ ಒಂಜಿ ಕಲಾವಿದ ಒಂಜಿ ಪಾತ್ರ ಮಲ್ಪನಾಗ ಅವು ಆಯಾ ದುಪ್ಪುಜಿ ಆಯ್ತು ಪರಕಾಯ ಪ್ರವೇಶ ಅದು ಆ ಪಾತ್ರ ಅದುಪ್ಪೆ ಅವು ಇಂಕ್ಲಿಗೆ ನೆಟ್ಟು ತೋಜಿದ ಬರ್ತಂದೆ ಬಂದಾಗ ಇಂಕ್ಲು ಆದಿತ್ತಜ ಇಂಕ್ಲು ಆ ಕ್ಯಾರೆಕ್ಟರ್ ಆದಿತ್ತ
ಐಕಾದು ಸುರುಕಾದು ಸೂರಜ್ ಇರೆಗೆ ಥ್ಯಾಂಕ್ಸ್ ಪನ್ನೊಂದುಲ್ಲ ದಾಯಪನ್ನಗ ಎಡ್ಡೆ ಪಾತ್ರನು ಪ್ರತಿಯೊಂಜಿ ಕಲಾವಿದಗಳ ಒಂಜಿ ಬತ್ತು ಬೋಪಿನ ಒಂಜಿ ವರ ಬತ್ತು ಬೋಪಿನ ಒಂಜಿ ಕಲಾವಿದಗಳ ಆ ಪಾತ್ರಕ್ಕೆ ಎಡ್ಡೆ ನ್ಯಾಯ ಒದಗದು ಕೊಡ್ತೀರಿ ಎಡ್ಡೆ ಕಲಾವಿದರನ್ನು ಪಾಡ್ತಾರೆ ಎಡ್ಡೆ ಪಾತ್ರವನ್ನು ಸೃಷ್ಟಿ ಮಂತ್ ಕೊಡ್ತಾರೆ ಇರೆಗೆ ನಲ್ನಾಥ್ ದೇವೇರು ಎಡ್ಡೆ ಮಲ್ಪಾಡು ಸರ್ ನಲ್ನಾಥ್ ಹರಿಶಣ್ಣ ತುಳು ಚಿತ್ರ ಮಲ್ಪನ ಯೋಗ ಭಾಗ್ಯವನ್ನು ದೇವರಿಗೆ ಅನುಗ್ರಹ ಮಲ್ಪಾಡು ಸುರಾಜ್ ಶೆಟ್ರಿಗೆ ಎಡ್ಡೆ ಸ್ಕ್ರಿಪ್ಟ್ ನಲ್ನಾಥ್ ಹೊಸ ನಮನದ ಕಾನ್ಸೆಪ್ಟ್ ನಾಡ್ದು ರಿಸ್ಕ್ ತಂದು ಮಲ್ದಾರು ಐಕ ಇಂಚಿನ ಮಲ್ತಂಡಲ ತೂಪಿನಕುಲು ನಿಕ್ಕುಲು ತೂಲೆ ದೇಪನಗ ನೆಟ್ಟು ವಿಮರ್ಶೆ ಮಲ್ಪರೆ ಪೇರೆ ಆಪುಜಿ ವಿಮರ್ಶೆ ಮಲ್ಪರೆ ಬಲ್ಲಿ ದೇಪನಗ ತುಳು ಚಿತ್ರನು ತೂದು ಗೊಂಜಾರ ತೆಲ್ತದು ಪಿದೆ ಬಲೆ ನಿಕ್ಲು ಪಾಡ್ನ ಕಾಸಿಗೆ ಪತ್ತು ಪಟ್ಟು ನಿಕ್ಲು ತೆಲ್ತದು ಖುಷಿಟ್ ಬರ್ಪಾರು ಆತ ಪನೊಲಿ ಆತಿ ದೇಪನಗ ನೆಟ್ಟು ವಿಮರ್ಶೆ ಮಲ್ಪರೆ ಪೋಂಡ ಮಸ್ತ್ ವಿಮರ್ಶೆ ಪನ್ನಗ ವಿಷಯ ಬನ್ನಿ ನಾವು ತಪ್ಪು ನಾಡಿನಾಗ್ಲಿ ಮಸ್ತ್ ತಿಕ್ಕು ಅಂಚಾದ ತಪ್ಪು ನಾಡಿನಂಚಿನ ವಿಷಯ ದಾಲಾಜಿ ಆಂಡ ತೆಲಿಪೇರಂತೂ ಮಸ್ತುಂಡು ಜೀವನೋಡು ಮಾತೆಲ್ಲ ಒರಿಯರಿ ಆಯನ ಫ್ಯಾಮಿಲಿಡ್ ಟೆನ್ಷನ್ ಉಪ್ಪುದರು ಮಂಡೆ ಬೆಚ್ಚ ಉಪ್ಪುದರು ಆ ಮಂಡೆ ಬೆಚ್ಚ ಮಾತ ಟಾಕಿಸಲ್ಲ ಬಂದಾಗ ರಿಲ್ಯಾಕ್ಸ್ ಆವೋಡು ತೆಲಿಪೋಡು ಎಂಜಾಯ್ ಮಲ್ಪೋಡು ಐತೊಟ್ಟಿಗೆ ಎಡ್ಡೆ ಮೆಸೇಜ್ ಬೋರ್ಡ್ ಬಂದ ಉದ್ದೇಶೋಡು ನಮ್ಮ ಮಾತ ತುಳು ಚಿತ್ರದ ಸರ್ವಧರ್ಮದ ಅಭಿಮಾನಿ ದೇವರನ್ನ ಬರ್ಪೇರು ತೂಪೇರು ಅಕ್ಲೆಗೆ ಬೋರ್ತಿನಂಚಿನ ತೆಲಿಕೆದ ಆ ಒನಸು ತೆಲಿಕೆದ ಬರ್ಸ ಈ ಚಿತ್ರದ ಇಂಗ್ಲೀಷ್ ಚಿತ್ರಡು ತೂಲೆ ಆಶೀರ್ವಾದ ಮಲ್ಪಲೆ ಏರು ಮತ್ತು ತುಯ್ಯಾರು ಅಕ್ಲು ಪುಡೋರೆಡ ಪಲ್ಲೆ ಅಕ್ಲೇನಲ್ಲಿ ಎತ್ತೊಂದು ಬಲೆ ಈ ಚಿತ್ರನ್ ತುಲೆ ನೆಡ್ದಿ ಅಡ್ಡೆ ಚಿತ್ರ ಸುರೇಶ್ ಶೆಟ್ರು ಹರಿಶಣ್ಣೆ ಮಲ್ಪೇರು ಅಕ್ಲೊಟ್ಟು ಎಂಕುಲ್ಲವಲ್ಲ ನಿಕ್ಲಿನ ಪ್ರೀತಿ ಆಶೀರ್ವಾದ ಎಪ್ಪಲ ಪೋಡು ಒಂದು ಕೇನೊಂದುಲ್ಲೆ ಅಂಚೆನೆ ಇನಿ ಮಧ್ಯಾಹ್ನ ಇನಿ ಮೇರು ರಾಜೇಂದ್ರ ಬಾಬು ಸಿಂಗ್ ಬತ್ತಿದ್ದಾರೆ ಇಲ್ಲಾಗಿಲ್ಲ ಕೋಡೆ ಸಿನಿಮಾ ತುಯ್ಯರಾರು ಮಲ್ಲ ಡೈರೆಕ್ಟರ್ ಕನ್ನಡದ ಹಿಂದಿಡ ಆರು ಭಾರಿ ಖುಷಿ ಅಂಡಾರು ಆರು ಒಂಜಿ ಪಾತೆರೆ ಬಂಡರು ಲವ್ ಸಿನಿಮಾ ಫೈಟಿಂಗ್ ದ ಸಿನಿಮಾ ಮುಂದೆ ಮಲ್ಪರೆ ಈಸಿ ಬಟ್ ಕಾಮಿಡಿ ಸಿನಿಮಾ ಮಲ್ಪ ನಾತ್ ಈಸಿ ಆಯ್ತು ಆಯ್ತು ಡೈರೆಕ್ಷನ್ ಮಲ್ಪ ನಾತ್ ಈಸಿ ಆಯ್ತು ತೂವರೆ ನಮಕ್ ಭಾರಿ ಖುಷಿ ಆಪುಂಡು ಕಾಮಿಡಿ ಬಂದು ಬಟ್ ಆಯ್ತಾ ಸಿನಿಮಾ ಮಲ್ಪನ ಭಾರಿ ಕಷ್ಟ ಅರೆ ಕಾಂಪ್ಲಿಮೆಂಟ್ ಮಾಡ್ತೀರಿ ಸುರೇಶ್ ಶೆಟ್ಟಿಗೆ ತುಂಬ ಚೆನ್ನಾಗಿದೆ ಆತ್ಮದ ಜೊತೆ ಮದುವೆ ಮಾಡುವಂತಹ ಒಂದು ಪ್ರಯತ್ನ ಕನ್ನಡ ಮತ್ತು ತುಳುನಲ್ಲಿ ಇದು ಮೊದಲು ಅಂತ ನಾನು ಅಂದ್ಕೊಂಡಿದ್ದೀನಿ ತುಂಬ ಚೆನ್ನಾಗಿದೆ ಫಸ್ಟಿಂದ ಒಂದು ಲಾಸ್ಟ್ ತನಕ ಎಂಜಾಯ್ ಮಾಡಿ ತುಂಬಾ ಚೆನ್ನಾಗಿ ಎಂಜಾಯ್ ಮಾಡಿದ್ದೀವಿ ನೋಡಿ ಥ್ಯಾಂಕ್ ಯು ಮಸ್ತ್ ಸೋಗಾದ ಮತ್ತು ಕಾಮಿಡಿ ಬರೋದು ಇಡ್ಡೈತೆ ಶೋಕಾದ ಸೂಪರ್ ಮೂವಿ ಮಸ್ತ್ ಲೈಕ್ ಎಂಜಾಯ್ ಮಾಡ್ತಾ ಸೂಪರ್ ಇಂಗ್ಲಿಷ್ मैं मूवी ಮೂವಿ ಬಾರಿ ಎಡ್ಡೆ ಆಗ್ತದೆ ಮಾತೆಲ್ಲ ತಗೋಡು ಫ್ಯಾಮಿಲಿ ಬತ್ತದ ತಗೋಡು ಎಂಕ್ಲೆಗ್ಲ ಬಾರಿ ಖುಷಿ ಅಂಡೆ ನನ್ನರ ಬತ್ತ ತೂಪರ್ ಅಂತ ನನ್ನರ ಬತ್ತದ ತಗೋಡು ನನ್ನ ಫ್ಯಾಮಿಲಿ ಅಂತ ಬತ್ತದ ತಗೋಡು ನೀತ ಯಾನು ಒರಿಯ ಬೈದಾಯನ ನನ್ನ ಫ್ಯಾಮಿಲಿ ಬತ್ತದ ತಗೋಡು ಧನ್ಯವಾದ ಟೋಟಲ್ ಕಾಮಿಡಿ ಪ್ಯಾಕೇಜ್ ಸೆಂಟಿಮೆಂಟ್ಸ್ ಇರ್ತದೆ ಐತೊಟ್ಟಿಗೆ ಕಾಮಿಡಿ ಇರ್ತದೆ ಆ ತಕ್ಕಂಥ ಮೆಸೇಜ್ ಕೂಡ ಇರ್ತದೆ ಸೂಪರ್ ಅಂಚೆನೆ ಫೇಸ್ಬುಕ್ ಮಸ್ತ್ ಜನ ಲೈವ್ ಇಲ್ಲೇರಿ ಮಸ್ತ್ ಜನ ಮೆಸೇಜ್ಲ ಪಾಡೊಂದುಲ್ಲೇರು ಮುಲ್ತುಡು ದುಬೈ ಗಲ್ಫ್ ಪೂರಕ್ಲೆಗೆ ಥ್ಯಾಂಕ್ಸ್ ಮಾಡ್ತದೆ ಅಲ್ ಜಾಯ್ ಬರೋದಿಲ್ಲೇರು ಯಾನ್ ಕಮಿಂಗ್ ಸೂನ್ ಟು ಮ್ಯಾಂಗ್ಳೂರ್ ಟು ವಾಚ್ ದ ಬ್ಲಾಕ್ ಬಾಸ್ಟರ್ ಬಲೆ ವೆಲ್ಕಮ್ ಒಟ್ಟಿಗೆ ತೂಕನಮ್ಮ ಅಂಚನೆ ಪ್ರವೀಣ್ ರಾಜೇಶ್ ಪೂಜಾರಿ ಬೊಕ್ಕ ಸುರೇಶ್ ಪೂಜಾರಿ ಅರುಣ್ ಡಲ್ಮಿಯಾ ಡಾರ್ತಿ ಪ್ರವೀಣ್ ಕಿರಣ್ ಅರುಣ್ ವೀರತ್ ವಿಕಾಸ್ ಸುನಿಲ್ ಮಸ್ತ್ ಜನ ತೊಂದಿಲ್ಲ ಎಂಜಾಯ್ ಮಾಡ್ತಂದಲ್ಲೇ ಒಂದೇರು BJP ಅಡ್ಡ ಸ್ಥಳ ಇದು ವಾಸ್ತು ಹಿಂಗೆ ಅದನ್ನು ಗೊತ್ತು ಜಂಕೆ ಬಕೊಂಜಿ ರಾಜೇಶ್ ಕೇರ್ ಬೌಲರ್ಸ್ ಆರ್ ಸೂಪರ್ ಯು ಆರ್ ಒನ್ ಆಫ್ ದ ಬೆಸ್ಟ್ ಕಾಮಿಡಿಯನ್ ಆ್ಯಕ್ಟರ್ ದ ಬೆಸ್ಟ್ ಮೂವಿ ಇನ್ ತುಳು ಫಿಲ್ಮ್ ಇಂಡಸ್ಟ್ರಿ ವಿ ಶುಡ್ ಆಲ್ ಎನ್ಕರೇಜ್ ದೆಮ್ ಬೈ ವಾಚಿಂಗ್ ದಿಸ್ ಮೂವಿ ಥ್ಯಾಂಕ್ ಯು ಸೋ ಮಚ್ ಜಿ ಅಂದಲ್ಲ ಪಾತ್ರೆ ಅರವಿಂದನೇ ಪಾತ್ರೆ ದೇವನ ಅರವಿಂದನೇ ಪಾತ್ರೆ ಮಸ್ತನ ಕಾತೊಂದಿತ್ತೆ ಮಸ್ತನ ಬಂದು ಅರವಿಂದನೇ ಧನ್ಯ ಬೈಜರ್ TV ಬೈಜರ್ ಫೇಸ್ಬುಕ್ ವೈಕ್ಲ ಬೈಜರ್ದನ್ ಒಂದು ಬಿಸಿ ಇತ್ತೇರೆ ಅಂಚದ ಬರ್ಜೆ ಇನಿ ಬೈದೆ ಇನಿ ಪೂರ ಕಾಪುನ ಪೂರ ಕಮೆಂಟ್ಸ್ ಅಂಚೆ ಉಂಡು ಅರವಿಂದನ ಸೂಪರ್ ಅದನ್ನು ಪಿಕ್ಚರ್ ಐಟ್ ಅದನ್ನೇ ಯಾಪಲ ಎನ್ನ ಡೈಲಾಗ್ ಕೆಲವರು ಕಾತೋ ಒಂದು ಪೇರು ನಿಜವಾದ ಇಂಚಿನ ಅಂತ ಕೇಂಡ ಎಂಕ್ಲಿಗೆ ಆ ಸ್ಪಾಟ್ ಡೈಲಾಗ್ ಹೊಡೆದುಪ್ಪೇರು ಆ ಸ್ಪಾಟ್ ಪನ್ಪ ಅವು ಆಪುತ್ತುకు ನಮ್ಮ ಪ್ರಿಪೇರ್ ಆದಪ್ಪ ಒಂಜಿ ಕರೆಕ್ಟ್ ಬರೋಡು ಜಿಂದಾಂಡ ಆಡಿಯನ್ಸ್ ರಿಸೀವ್ ಮಲ್ಪಜೇರು ಪನ್ಪನು ಅವೇನು ಆ ದೂರ ಮುಗಿನು ಐದು ಪಕ್ಕ 100 ಸಾರಿ ಮಂಡೇ ಪಟ್ಟುನಲ್ಲ ಆ ಡೈಲಾಗ್ ಬರ್ಪಿச்சு
ಸತ್ಯವಾದ ಬಂದು ನಾನು ಎತ್ತೋ ಸರ್ತಿ ಚಾನಲ್ ಕುಳ್ಳಾದ ಬಂದ್ಬಿಟ್ಟು ಅವರು ನನ್ನ ಒಂದು ಡೈಲಾಗ್ ಬರಲಿ ಡೈಲಾಗ್ ಅನೇಕ ವ್ಯಾಪಾರ ಅವು ಲಾಸ್ಟ್ ಕಣ ಮುಗಿಪೇರ ಟೈಮ್ ಅಂಬಕಲಾಕದು ಹೋಗ್ಬಿಡು ಸತ್ಯ ಬನ್ಪೆ ಲವ್ ಫೇಲಿಯರ್ ಆನಾಗ ಆಪುನ ಬೇನೆ ದಾತು ಪಡಿಕೆಡು ಕಲ್ಲಾನಾಗ ಸಮೇತ ಬೇನೆ ಒಂದು ಆಡಬ್ಲಾತ್ರಿ ಈ ಲವ್ ಕೊಡೊಂಜಿ ಡೈಲಾಗ್ ಅದು ಎನ್ನ ಇಂಗ್ಲೀಷ್ ಮುಕ್ಲಿಗೆ ಅರ್ಥ ಆಪುಜಿ ಒಂಡ ಪಂಡ ಆ ಇಂಗ್ಲೀಷ್ ಹೆಂಗೆ ಬೇತೆ ಏರೆಗಳ ಅರ್ಥ ಆವಂದು ಅಂಚಿನ ಇಂಗ್ಲೀಷೇ ಬರಂದಿನಕಲ್ಲ ಇಂಗ್ಲೀಷ್ ಪಾತಿರಲೆ ಬಂಡ ಆಪುಂಡ ಅಂಚ ಕರೆಕ್ಟ್ ಆತು ನಾವು ಉದಾಹರಣೆಗೆ ಎಂಕ್ಲೆಟ್ ಕರೆಕ್ಟ್ ಒಂಚೂರು ಇಂಗ್ಲೀಷ್ ಪೂರತ್ ಚೂರು ನವೀನ್ ಪಾಟೀಲ್ ಗೊತ್ತುಂಡದ ಅನ್ನ ಒಂತೆ ಪೂರತ್ ಅಂಡ ಮೊಕ್ಕ ಪೂರ ಅರ್ಧಂ ಬರ್ತದನೆ ಪುಣಿ ಮೊಕ್ಕೊಳ್ಳ ಹೀರೋ ಹೀರೋಯಿನ್ ಅಕ್ಲೆಗೆ ಇಂಗ್ಲೀಷ್ ಬರ್ರೆ ಅವು ಎಂಕಾವಾಡು ಭೋಜಗಾವಾಡು ಅತ್ತಂದಂಡ ಉಮೇಶ್ ಮಿಜಾರ್ಗಾವಾಡು ಮುಕ್ಕಳು ಮತ್ತು ಇಂಗ್ಲೀಷ್ ಇಜ್ಜೇಜ್ ಅವು ಡೈರೆಕ್ಟರ್ ಎಂಚ ಪನ್ ಪೇರು ಅಂಚ ಆ ಪೊರ್ತನು ಮಲ್ತೊಂದು ಪೋಪುಣಿ ಹೆಚ್ಚಿಂದ ಇಂಗ್ಲೀಷ್ ಬರ್ರೆ ಚಾನ್ಸ್ ಹೆಚ್ಚು ಆ ಡೈರೆಕ್ಟ್ರ್ MBA ಮಲ್ದೇರಿಗೆ ಇಂಗ್ಲೀಷ್ ನಿಜವಾದ ಮೂವಿ ಜನಕ್ಕೂ ಇಷ್ಟ ನಿಂಚಿನ ಅಂದಿಕೇಂಡ ಪಬ್ಲಿಕ್ಕೆಲ್ಲ ಗೊತ್ತುಂಡು ಮುಕ್ಕಳ ಎಜುಕೇಷನ್ ಇತ್ತು ನಿಜವಾದ ಕಲಾವಿದಾಗ ಎಜುಕೇಷನ್ ಮುಖ್ಯ ಅತ್ತಂದು ಐಟ್ಲ ಕುಡಂಜು ಉಂಡು ಯಾಕೆಂದ ನಮಕ್ ಡಾಕ್ಟರ್ ರಾಜ್ಕುಮಾರ್ ಆರು ಏತ್ ಎಜುಕೇಷನ್ ಇತ್ತಂಡು ಅಂಡ್ ಎತ್ತೇತ್ ಮಲ್ಲ ಪಾತ್ರಲೇನು ಅರಡ ಮಲ್ಪಾದೇರು ಆರು ಮಲ್ದೇರು ಅಂಚನೆ ಮುಲ್ತ ಆರ್ಟಿಸ್ಟ್ ನಕ್ಲಿಗೆ ಇಂಗ್ಲೀಷ್ ಇಜ್ಜಿನ ಮಲ್ಲೆಜ್ಜಿ ಗೊತ್ತಿಜ್ಜಿನ ಮಲ್ಲೆಜ್ಜಿ ಆ ಇಂಗ್ಲೀಷ್ ದ ಪಾತ್ರನು ನಮ್ಮಡ ಮಲ್ಪಾದೇರತ್ತ ಐಕ್ ಎಂಕ್ಲೆ ಕಲಾವಿದರೆ ಅದು ಎಂಕ್ಲೆ ಹೆಮ್ಮೆ ಉಂಟು ಎಂಕ್ಲೆ ಖುಷಿ ಆಗ್ತದೆ ಎಂಕ್ಲೆ ಇಂಗ್ಲೀಷ್ ಅರ್ಧಂಬರ್ಧ ಪಾತ್ರನ ಜನಕ್ಕೂ ರಿಸೀವ್ ಮಲ್ಪಿರತ್ತ ಅವು ದೇವರನ್ನ ಬ್ಲೆಸ್ಸಿಂಗ್ ಎಂದು ಎಂಕ್ಲೆ ಎನ್ನುವ ನೆಟ್ಟು ಮೂವಿಡ್ ಅಂಚೆ ನಿಜವಾದ ಎಂಕ್ಲೆಗೆ ಆ ಸೀನ್ ಬಂದಾಗ ಮತ್ತು ಎಂಕ್ಲ ಇನ್ನು ರಡ್ಡಾಡ್ತಾರೆ ಕೇಳಿ ಅವು ಇಂಜಿನ ಬನ್ನಿ ಓಟ್ ಪಂಡ ನಂಗೆ ಇನ್ನು ಪಂಡ್ರ ಆಪಿಸಿದೆ ಪಂಡ ರೆಗ್ಯುಲರ್ ಆದ ಇಂಗ್ಲೀಷ್ ಪಾತ್ರ ನಕ್ಲೆ ರೆಗ್ಯುಲರ್ ಬಂದು ಇಂಗ್ಲೀಷ್ ಅದು ಅವು ಎಲ್ಲೆಲ್ಲಿ ಶಬ್ದಲ್ ಮತ್ತೆ ಬರ್ಕೊಂಡು ಕಮ್ ಹಿಯರ್ ಗೋ ಇನ್ಸೈಡ್ ಇಂಚಿನ ಮತ್ತೆ ಬರ್ಕೊಂಡು ಫುಲ್ಲು ಕರೆಕ್ಟ್ ಇಂಗ್ಲೀಷ್ ಪಾತ್ರ ನಾವು ಬಿಲ್ಕುಲ್ ಬರ್ಪು ಎಂಕ್ಲೆ ಐಕ್ರೆ ಅಡ್ಡಾಡ್ತಾರೆ ಒಳ್ಳೆ ತಪ್ಪನ ಹೊರ್ಚಿಂದ ಕೇಂದು ಎಂಕ್ಲು ಮಲ್ಪ ಆ ಪೊರ್ತುಗು ಮಾತ್ರ ಕುಡೋರ ಇನ್ಗೆ ಏನ ಬಿಲ್ಕುಲ್ ಸಾಧ್ಯ ಅಂಚಿನ ಪಾತ್ರೋಲೇನು ಮಲ್ಪಾದು ಎಂಕ್ಲೆಗ್ ಪುದರ್ ಬರೋಡುಂದಾಂಡ ಎಂಕಿತ್ತೆ ಎನ್ನನೆ ಯಾನು ಪಾತ್ರ ಪನ್ಪುನಿಂದಾಂಡ್ಲ ಹಿಂಗೆ ವ್ಯಕಾಸ ಕಾವಡು ಪಿಲಿಬೈಲಿ ಯಮುನ ಕಾವಡು ಅಮೀರ್ ಪೊಲೀಸ್ ಅಂಚನೆ ಈ ಮೂವಿಡ್ ಎಡ್ಡೆಟ್ಟೆ ಕ್ಯಾರೆಕ್ಟರ್ ಕೊಡ್ದು ನಮ್ಮನ್ನು ಲಿಫ್ಟ್ ಮನ್ಪಾದೇರಿ ಡೈರೆಕ್ಟರ್ ಅಂದಾಂಡ್ಲ ಲಿಫ್ಟ್ ಮಲ್ದಿನ ಏರಿಂದಿಗೆಂಡ ಅವು ನಿಕ್ಲೆಕ್ಕಂತಿನ ಅಭಿಮಾನ ನಕಲು ನಿಕ್ಲೆಕ್ಕಂತಿನ ಅಕ್ಲು ಇತ್ತಿನೇಟು ಮಾತ್ರ ಎಂಕಲ್ ತೋಜು ಒತ್ತಂದೆ ಇಜಿಂದಾಂಡ ತೋಜರ ಸಾಧ್ಯನಿಜ್ಜಿ ಬೊಕೊಂಜಿಂಚಿನ ಅಂದು ಕೇಂಡ ಈ ಮೂವಿದ ಬೆರಿಯ ಬೆಂತಿನಕ್ಲು ಸುಮಾರು ಜನ ಒಪ್ಪೇರು ನಿಕ್ಲೆಗೆ ತೋಜಿನ ಆರ್ಟಿಸ್ಟ್ ನಕ್ಲು ಮಾತ್ರ ಡೈರೆಕ್ಟರ್ನ ಪಿರೌಡೆ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ಸುಮಾರು ಜನ ಉಡ್ಲೇರು ಅಕ್ಲೇನು ಏರಿಗ್ಲ ಗೊತ್ತು ಪೂಜೆ ನಿಜವಾದ ಅಕ್ಲೆಲ್ಲ ಗುರ್ತ ಮಲ್ಪೋಡು ನಮ್ಮ ಏನೇ ವ್ಯಾಪಾರ ಪಂಪ ನಮ್ಮ ಚಾನಲ್ ಲೆಪ್ಪುನಾಗ ಅಕ್ಲೆಲ್ಲ ಲೆಪ್ಪೋಡು ಯಾಕೆಂದ್ರೆ ಪ್ರತಿ ವರಿಯ ಗೊತ್ತಾಪನು ಓ ಮೇರ ಅಸಿಸ್ಟೆಂಟಾ ಅರೆಗೆ ಜನ ಅಸಿಸ್ಟೆಂಟ್ ನಕ್ಲು ಅಂಚನೆ ಡೈರೆಕ್ಷನ್ ಡಿಪಾರ್ಟ್ಮೆಂಟ್ ಒಂಜಿ ಎಂದು ಅಂಡ ಪ್ರೊಡಕ್ಷನ್ ದ ಬೇತನೆ ಲೈನ್ ಉಪ್ಪುಂಡು ಅಂಚನೆ ಕಾಸ್ಟ್ಯೂಮರ್ ನಕ್ಲು ಉಪ್ಪೇರು ಅಂಚನೆ ಮೇಕಪ್ ಲೈನ್ ಉಪ್ಪೇರು ಎತ್ತೋ ಜನ ನೆಟ್ಟು ಬೆನ್ಪೇರು ಎತ್ತೋ ಜನ ಆ ಒಂಜಿ ತಿಂಗಳ ಒಂಜಾರು ತಿಂಗಳ ಈ ಪ್ರೊಡ್ಯೂಸರ್ನ ಕೈಡ್ದು ಕೊರ್ನ ದುಡ್ಡು ನುಪ್ಪು ಉನ್ಪೇರು ಅಂಚಾದ್ರೆ ಈ ಮೂವಿ ಏತ್ತು ಜನಕ್ಕೆ ನುಪ್ಪು ಕೊರ್ಪುಂಡು ಮಾಡೋದು ನಿಕ್ಲೆ ಯೋಚನೆ ಮಲ್ಪಲೆ ಅಂಚದು ಆ ಮೂವಿ ಮಲ್ಪುಂಡಲ್ಲ ಜಿಂಜ ಭಂಗ ಉಂಟು ನಮ್ಮ ತೂದು ರಪ್ಪ ಪನ್ಪ ಎಂಚಿನೆ ಆತು ಇಷ್ಟ ಆಯ್ಜಿ ಇಂಚಿನ ಮಾತು ಪನ್ಪೇರು ಯಾಪಲ್ ಅಂಚ ಪಂಡ್ರೆ ಎಂದು ಪೋಡ್ಚಿದೆ ಯಾಕೆಂದಿಗೆ ಏನು ಐಕ್ಯ ಪನ್ಪುಂಡು ಎಂಜಿ ಕೆಬಿತ ಪಾತೆರ ಯಾಕೆಂದಿಗೆ ನಮ್ಮ ಯಾಪಲ ಒಯ್ನ್ಲ ರಪ್ಪ ಪಂಡ್ರೆ ಬಲ್ಲಿ ಅವು ಏತ್ತು ಮನಸ್ಸು ಕೊಂಚ ಆಘಾತ ಆಪುಂಡು ಕೇಂದ್ರ ಶಂಕಲ್ ಈತು ದಿನ ಒಂಜಿ ರಡ್ಡು ತಪ್ಪು ಪೇರೆ ಯಾವು ಅವನೇ ಪತ್ತೊಂದು ಮುಕ್ಕಳು ಇಡೀ ಫಿಲ್ಮ್ ಅಟ್ಯಾಚ್ ಪನ್ಪೇರು ಎಂದು ಬಂದಾಗ ಅವು ಮನಸ್ಸಿಗಾದ ಅಂಚದು ಇಂಗ್ಲೀಷ್ ಮೂವಿಗೆ ಏರ್ಲ ಅಂಚ ಮಲ್ತಿದ್ದಾರೆ ಇಂಗ್ಲೀಷ್ ಮೂವಿ ತೂಯಿನಕ್ಲು ಮಾತೆಲ್ಲ ಅನ್ಕೋಡೆ ಉಜಿರೆಡ್ ಒಂಜಿ ಕಾರ್ಯಕ್ರಮ ಇತ್ತೆ ಕಾರ್ಯಕ್ರಮ ಮಾಡೋದು ಪುನಃ ಬೆಳ್ತಂಗಡಿ ಮೂವಿ ತೂಯಿನಕ್ಲು ಎಂಕಡೆ ಬತ್ತಿತ್ತೀರಲ್ಪ ನೇತ್ರಾವತಿಗೆ ಅಪ್ಪ ಬನ್ನಕ್ಕೆ ಹಾಕಲ್ ಬಂದ್ರೆ ಎಂಗಳು ಕೋಡೆ ಬಂದರೆ ಅಗಳ ಮೋನೆ ತೂನಗನೆ ಗೊತ್ತಾ ಮುಕ್ಳೆ ಮೂವಿ ಇಷ್ಟ ಆಗ್ತದೆ ಒಂದು ತೆಲ್ತು ಎಂಕ್ಲೆ ಕೋಡೆ ತೆಲ್ತು ಸಾಕಾತಂಡಿ ಭಾರಿ ಮೂವಿ ಮುಖ ಎಂಡಿಂಗ್ಲ ಭಾರಿ ಶೋಕ್ ಆತರು ಮೂವಿ ಅಂಚ ಪಂಡೇನ ಅಕ್ಕಲು ಪನ್ನಾಗ ಬೇತಕ್ಲೆ ಪನ್ಪಿರವು ಅಂಚ ಮಲ್ಪಲೆ ಅತ್ತಂದೆ ಮೂವಿ ಎರೆಗ
ಮಾತೆರೆಕ್ಲ ಕೆಲವರಿಗೆ ಉಪ್ಪು ಇರು ದಯಪಂಡ ಚಪ್ಪೆನ ಉಪ್ಪು ತಿಂದ ಬಂಜಿ ತಿಂಜುಂಡು ಬಿರಿಯಾನಿ ತಿಂದಿನ ಆಯ್ಕಲ ಬಂಜಿ ತಿಂಜುಂಡು ಅಂಡ ಬಿರಿಯಾನಿದ ರೇಟ್ ಬೇತೆ ಚಪ್ಪೆನ ಉಪ್ಪುದ ರೇಟ್ ಬೇತೆ ಅಂಚಾದ ವಿಮರ್ಶೆ ಬೇತೆ ಬೇತೆ ರೀತಿ ಉಪ್ಪುಂಡು ఆయన పన్పున ರೀತಿ ಉಂಡು ಆ ರೀತಿನ ಜನಕ್ಕಳು ಕಲ್ಪೊಡೆ ಅಪ್ಪಲ್ಲ ಅವೇನೇ ಯಾನ್ ಪನ್ಪು ಅಂಚಾದ ಇಂಗ್ಲೀಷ್ ಮೂವಿ ಸೂಪರ್ ಹಿಟ್ ಅಂದೇ ಪನ್ಪೆಯಾನು ಖಂಡಿತವಾದ್ಲು ಪನ್ಪೆ ದಯಪಂಡ ಇಂಗ್ಲೀಷ್ ಮೂವಿ ಯಾನು ಥಿಯೇಟ್ರ್ ದಡೆ ಬೈದಿಜಿಂದು ಕೆಲವರ ಕಮೆಂಟ್ಸ್ ಉಂಡು ಥಿಯೇಟ್ರ್ ಬೈಜಿಂದು ಬಂಡ ಎನ್ನ ವಾಯ್ಸ್ ಪೋದು ಏನು ಡ್ರಾಮಾ ಮಲ್ಪರೆ ಆ ಒಂದು ಮತ್ತು ಪ್ರಾಬ್ಲಮ್ ಇಟ್ಟು ಅಂಚಾದ ಯಾರು ಬೈದು ಎತ್ತಂದಿಜ್ಜಿನ ಖಂಡಿತವಾದ್ಲ ಬೈದ್ವೆ ಈ ಮೂವಿಗೆ ಬೈದ್ವೆ ನೇಗಿನಿಗೆ ಈ ಮೂವಿ ನಾನು ದುಬೈಡ್ పోతు ಇಲ್ಲ ಯಾನಿ ಅಂಚ ಧೈರ್ಯ ಉಂಟು ಮೂವಿಯಲ್ಲಿ ಎಡ್ಡೆಜ್ಜಿ ಪಂಡ್ರೆ ಅಂದಿಜ್ಜಿ ಇಜ್ಜಿಂದ ನೆಂಕ್ಲೆ ಫಸ್ಟ್ ಶೋ ಆನಾಗ ಫಸ್ಟ್ ಅವರ ರಿಲೀಸಿಗೆ ಆನಾಗ ಆರ್ಟಿಸ್ಟ್ ನಕ್ಲಿ ಒಂಜಿ ಪುಕ್ಕು ಪುಂಡು ಡೈರೆಕ್ಟರ್ಗೆ ಅಂತೂ ಪೋಡಿಗೆನೆ ಒಪ್ಪುಂಡು ಪ್ರೊಡ್ಯೂಸರ್ಗೆ ಬೇತೆ ರೀತಿದೆ ಪೋಡಿಗೆ ಒಪ್ಪುಂಡು ಪ್ರೊಡ್ಯೂಸರ್ಗೆ ಎಂಜಿನ ಅಂದಿಗೆ ಮೂವಿ ಒಳ್ಳೆ ಚಪ್ಪೆ ಪೋಂಡ ಅಮ್ಮ ಈತು ಪಾಡ್ದ ಮರೇನು ನಾದಾಪುಂಡು ನಾವು ಒಂಜಿ ಪೋಡಿಗೆ ಒಪ್ಪುಂಡು ಡೈರೆಕ್ಟ್ರ್ ಪೋಡಿಗೆ ಹಾಪುಂಡು ಈ ಬಾಲೆಗೆ ಪಡೋದು ಭಾರಿ ಭಂಗ ಬೈದ ಮರ್ರಿ ಬಾಲೆ ಅಂಗವಿಕಲಿಂದ ಪನ್ಪೀರ ಮತ್ತು ಬುದ್ಧಿಮಾಂದ್ಯ ಪನ್ಪೀರ ಇಂಚಿನ ಮಾತು ಒಪ್ಪುಂಡು ಅಂಚೆನ ಆರ್ಟಿಸ್ಟ್ ನಕ್ಲಿಗೆ ಒಪ್ಪುಂಡು ಎಂಕ್ಲೆಗಿಲ್ಲ ಈ ಮೂವಿ ಹಿಟ್ ಆಂಡ ಕುಡೊಂಜಿ ಅವಕಾಶ ತಿಕ್ಕೊಂಡು ಅಂಚಿನ ಮಾತ ಒರಿಯೋರೇನ ಐತ ವಿಷಯ ಒಪ್ಪುಂಡು ಅಂಚೆನ ಐಟು ಬೆಂತಿನಕ್ಲಿ ಪ್ರತಿಯೊರು ಒಪ್ಪಿರು ಅಕ್ಲಿಗೆ ಆ ಮೂವಿ ಹಿಟ್ ಆಂಡ ಅಕ್ಲಿಗೆ ಕುಡೊಂಜಿ ಗರಿದಿ ಲೆಕ್ಕ ಅಂಚಾದ ಏರ್ಲ ಇಂಗ್ಲೀಷ್ ಮೂವಿ ಮಿಸ್ ಮಲ್ಪೊಚ್ಚಿ ಇಂಗ್ಲೀಷ್ ಮೂವಿ ತೂವಂದ ಕುಲ್ಲೊಚ್ಚಿ ದಯಗನಿಗೆಂಡ ಇಂಗ್ಲೀಷ್ ಮೂವಿ ಸೂಪರ್ ಹಿಟ್ ಮೂವಿ నేను ತೂದು ನಮ್ಮ ಇಡೀ ಟೀಮ್ಗೂ ಸಪೋರ್ಟ್ ಮಲ್ಪಲೇನು ಪನ್ಪೆ ಇದು ನಮ್ಮ ಈತ 45 ದಿನ ಶೂಟಿಂಗ್ ಆತನ ಆಯ್ತ ಕೆಲವು ಮೆಮೊರೀಸ್ ನಿಕ್ಲ್ಡ ಒರಿದುಪ್ಪು ಓವು ಪಿಕ್ಚರ್ ನಿಕ್ಲು ಮಲ್ಪ ಒಂದು ಇಂಗ್ಲೀಷಿಂದ ಆಯ್ತು ಮಸ್ತ್ ನಿಮ್ಮ ಮಲ್ದ ನಿಕ್ಲು ಓವಣ್ಣ ಒಂಜಿ ಘಟನೆ ಆದುಪ್ಪು ಒಂಜಿ ಮೆಮೊರಿ ಆದುಪ್ಪು ಅಂಚೆನೆ ಭೋಜನ ಈ ಸಿನಿಮಾದ ಮೆಮೊರಿ ದಾದ ಒರಿದುಂಡೆ ನಂದಿಗುಡ್ಡೆಡ್ ಶೂಟ್ ಮಲ್ದಿನ ನೆನಪುಲುಂಡು ಪೂರಕ್ಲೆಗೆ ಅವು ಅಡೆ ರಾತ್ರಿ 3 ಗಂಟೆಗೆ ಹೋದು ಮುಟ್ಟ ಮಲ್ಪದೇರು ಎಂಕಿ ಕಂಪ್ಲೇಂಟ್ಲ ಮಲ್ದೇರು ಯಾನ್ ಪುಣ್ಯಕ್ಕೆ ಮೂಲಿತ್ತಿಜೆ ಬಟ್ ಯಾನ್ ನಿಕ್ಲಿಗೆ ಮಸ್ತ್ ಥ್ಯಾಂಕ್ಸ್ ಪನ್ಪೆ ದಯಪಂಡ ಮಶನ ಪೋದ್ಲ ನಿಕುಲು ಆ್ಯಕ್ಟ್ ಮಲ್ದಾರೆ ಐಕ್ ಪನ್ಪಿನ ಆರ್ಟಿಸ್ಟ್ ಅಂದು ಏರ್ಲ ಪಂತವೇರು ಒಂಜಿ ಸೆಟ್ ಬಾರ್ದು ಕೊರ್ಲೆ ಮಾರು ಎಂಕ್ಲೆದಾರೆ ಮರಲುಂಡ ಮಶನ ಬರ್ರೆ ಅಂದು ಅಂಡ ನಿಕ್ಲೊಂಜಿ ತುಳು ಇಂಟ್ರೆಸ್ಟ್ ಇದ್ದಕ್ಕಲು ರಿಯಲಿ ಐ ಸಲ್ಯೂಟ್ ನಿಕ್ಲೆ ಪೂರ ನಿಕ್ಲೊಂಜಿ ಮಶನ ಬತ್ತಿದ್ದು ಆ ಪೋಟಿಗೆ ಪೂರ ಬರಿಟಿದ್ದು ನಿಕ್ಲು ಅವ್ಲು ಶೂಟಿಂಗ್ ಮಲ್ಪ ರೆಡಿ ಆಗ್ತಾರೆ ಒಂದು ಏರ್ಲ ಆತಿಸಿಟ್ಟು ಒಂದು ಎಕ್ಸೆಪ್ಟ್ ಮಲ್ಪುಜರು ಪಂಡ ಪತಿವರಿಯಾಗಲ ಒಂಜಿ ಪೋಡಿಗೆ ಬಂದು ಎದುರು ಪಂಡು ಜನಲ್ಲ ಅನ್ನ ಮನಸ್ಸುಲ ಒಂಜಿ ಪೋಡಿಗೆ ಉಪ್ಪುಂಡೆ ದಾದಾನ ಹೆಂಗ್ ಪ್ರೇತದ ಉಪ್ಪ ಪಿಕ್ಚರ್ ಮಲ್ಪ ನಮ್ಮ ಪ್ರೇತದ ಮಿತ್ತೆ ಅಂಚಾದ ಉಪ್ಪು ನಿಕ್ಲು ಪೂರ ಮಸಾಲ ರಿಸಿದ ಒಂದು ಮಲ್ದರೆ ಅವೇ ದೇವೆಲ್ಲ ಎಡ್ಡೆ ಸಕ್ಸಸ್ ಕೊಡ್ತಾರೆ ರೈತೊಂಜಿ ಇರು ಎಕ್ಸ್ಪೀರಿಯನ್ಸ್ ಇಂಗ್ಲಿ ಪನ್ನೋಡು ಎಕ್ಸ್ಪೀರಿಯನ್ಸ್ ಪಂದು ಪ್ರಯೋಜನ ಎಂಕ್ಲಿ ಫಸ್ಟ್ ಒಂಜಿ ಸುರಾಜಿ ಪನ್ಪಿನ ಗೊತ್ತುಂಟು ನೆಲಾನೆ ಅವು ದಾಲಜ್ಜ ಒಂದು ಐಟೆ ಬರ್ತದೆ ಒಂಜಿ ಕುಲೆಕ್ಕೆಲ್ಲ ಒಂಜಿಂದು ದಾಲಜ್ಜಿ ಭೋಜನ ಸೀನು ಇಂಚೆ ಬರ್ತದೆ ಅಲ್ಪ ತಿಕ್ಕಿನಾಗ ನಕ್ಲಿ ಬರ್ಪೀರಿ ಅಲ್ಪ ನಿಕ್ಲು ನಾಡೊಂದು ಕುಲೆಕ್ಲೆ ಏನು ಬರ್ಪೀನಿ ಯಾನು ಸಟ್ಟಿಂಗ್ ನೋಡು ಪೂರ ಸಟ್ಟಿಂಗ್ ಮಲ್ದೀಪಿನಿ ಓಲು ದಾಲಜ್ಜಿ ನೆಕ್ಕ ಬಲ್ಲೆ ಅಲ್ಪ ನೆತ್ತಲ್ಪ ನಮ್ಮ ಕಂಕನಡದಲ್ಪ ಅಲ್ಪ ಉಲಾಯಿ ಗಾಡ್ಡೆ ಪೋನಾಗ ಉಲಾಯಬಲೆ ಪೋತಿನ ಉಲಾಯಬನ್ನೇ ಸ್ಮಶಾನ ಹಿಂಗೆ ಅಪ್ಪಗನೇ ಗೊತ್ತು ಯಾರು ಮಾಡೋದು ದಯಬತ್ತಿ ಇಡಿ ಮೂಲೆ ಶೂಟಿಂಗ್ ಸ್ಮಶಾನ ನೋಡಿ ಎಂಕ್ಲೇ ಗೊತ್ತುಜಿ ಆಂಡ್ ಶೂಟಿಂಗ್ ರಾತ್ರಿ ಬೇಗ ಅದು ಪೋಪಿ ನೋಡು ಒಂದು ಸಾಧಾರಣ 15-16 ಗಂಟೆ ತನಕ ಸ್ಟಾರ್ಟ್ ಆಂಡ್ ಒಂದು ನರಮನಿ ಜಪ್ಪುನ ಟೈಮು ಕುಲ್ಲಕ್ಕುನ ಟೈಮ್ ಎಂಕುಲು ಪೂರ ಎಚ್ಚರಿಕೆ ಇತ್ತ ಅವಳು ಪೋದು ಮತ್ತು ಸಟ್ಟಿಂಗ್ ಪೂರ ಕೆಲವು ಒಂದು ಪಾಡ್ದುಪ್ಪಿರುತ್ತೆ ಕೌಂತಿನಕ್ಲ ನಿತ್ತು ಒಂಜಿಂದು ಶಿಲೆಕಲ್ಲು ಮತ್ತು ಪಾಡ್ದುಪ್ಪೇರಿ ಗೋರಿ ಗೋರಿದ ಮಿತ್ತು ಏನ ಪ್ರತಿಯೊಂಬರ್ಲ ಪೋದು ಕುಲ್ಯ ಒಂದು ಸಟ್ಟಿಂಗ್ ಆತು ನಿಜ ಅಪ್ಪಗನೇ ಚಲಿ ಗುದ್ದು ಡೊಬ್ಬ ದೇವರೇ ನಿಜ ಬರೀ ಪ್ರತಿಯೊಂಬರ್ ಬರೋಂದಲ್ಲಿ ಭೋಜನ ಒಂದು ಒರಿಜಿನಲ್ ಓಡಿ 10 ಗಂಟೆ ರಾತ್ರಿ ಒಂದು ಒರಿಜಿನಲ್ ಅಂಡ್ 5 ಬೊಕ್ಕ ಲಾಸ್ಟ್ ನಿಕ್ಲಂಜಿ ಪೋಡಿಗಟ್ಟನ ಸೀನ್ ಉಂಟು ಬೊಳ್ಳ ರೈಟ್ ಪೋಡಿಗಟ್ಟನ ಸೀನ್ಗೆ ಇಂಕ್ಲ ಬೊನ್ನೆ ಪೂಜನ್ ಬರೆಯರಣತೆ ನಿಜವಲ್ಲ ಬೊನ್ನೆ ದೀತಿರ ಆಮೇಟಿತ್ತು ನಿಕ್ಲಿಗೆ ಗೊತ್ತುಜಿ ಎಂಕುಲು ನಿಜವಲ್ಲ ಬೊಕ್ಕೊಂಜಿ ಕಟ್ಟಿಡಿದು ಮೆಲ್ಲ ಎತ್ತದು
ఆయన ಪೂಜಿನ ಸೀನು ಅವು ನಿಜವಾದ ಪೂಜಿದೀನಿ ಯಾನು ಮುಕುಲ್ ತೀತಿನ ಬೊನ್ಯ ತತ್ತಿದ್ದೀನಿ ಎಂಕವು ಯಾ ನಿಜವಾದ ಪೂಜಿದೀನಿ ಪುನಃ ಪತ್ತಾದಿನ ಬಸ್ ಪೋಣಿ ಪೂಜಿದೀನಿ ಬೊಕ್ಕ ಗೊತ್ತಾದಿನಿ ಬೊಕ್ಕದುನ್ನಾಗ ಅಂದೊಂದು ಓ ದೇವರೇ ಬೊಕ್ಕ ಅವಲ ಬೊಕ್ಕ ಪ್ಲೇಟ್ ಗೊತ್ತಾದಿನಿ ಅಪ್ಪಗನೆ ಸಾಧಾರಣ ಅರ್ಧ ಬೆಗಾರ್ತೀನಿ ಪೂರ ಬೊಕ್ಕ ಸೀದ ಬೋದು ಪನೀರ್ ಹಾಕೊಂಡ ಸೀನು ಮುಗಿನಿ ಸೀದ ಬೋದು ಮಂಜಾಲ ನೀರು ಮೀನಿ ಗಟ್ಟಿಡು ಅಂಡ ಪೋಡಿಗೆ ಮಾತ್ರ ಗ್ಯಾರಂಟಿ ಇತ್ತು ಅಂಡಲ ಎಂಕ್ಲೇಗಿತ್ತ ಫಿಲ್ಮು ತೂನಾಗ ಮಸ್ತ್ ಎನ್ನುಡು ಕೆಲ ಮಸ್ತ್ ಖುಷಿ ಅಂಡ ಅಪ್ಪನಾಗ ಆ ಸೀನ್ ಯಾನು ಮುರಳಿ ನವೀನ್ಗಳ ಫೋನ್ ಬಂದೆ ಅರವಿಂದರಿಗೆ ಫೋನ್ ಮಾಡ್ಬಿಟ್ಟು ನಿನ್ನೆ ದೇಪನಾಗ ಅರಡ್ಡು ಆ ಸೀನುಡು ಅರವಿಂದೇರು ನವೀನ್ ಪಂಜಾರ ತೆಲಿಪದೇರು ಮಸ್ತ್ ಖುಷಿ ಅವನು ಆ ಸೀನ್ ಅಂಚ ಪೋತುಂಡು ಥ್ರೂ ಔಟ್ ಫಿಲ್ಮುಲ ಆತೆ ಸೂಪರ್ ಹಿಟ್ ಆತುಂಡು ದೇಪನಾಗ ಒಂಜಿ ಫಿಲ್ಮುನು ಒಂಜೇ ಕಡೆ ತೂಪಿನಿಡ್ಲ ಒಂಜೇ ಲೊಕೇಶನ್ ತೂಪಿನಿಡ್ಲ ಬೇತೆ ಬೇತೆ ಲೊಕೇಶನ್ ತೂನಾಗ ಈ ಫಿಲ್ಮ್ ದಾನೆ ಮನಗ ಒಂಜೇ ಕೊಟ್ಟು ತುಯರ್ದಿ ಒಂಜೇ ಕೊಡು ಮುಂದಿನ ಒಲಿ ಕುಲ್ದಿನ ಒಲಿ ಒಂಜೇ ಇಲ್ಲದನ್ನೇ ಸೀನ್ ನಂಚತ್ ಈ ಫಿಲ್ಮು ದಾನೆ ಬಂದಾಗ ಕೆಲವು ಸರ್ತಿ ಫಿಲ್ಮು ಸ್ಟಾರ್ಟ್ ಆಯ್ಬಕ್ಕ ಸುರಾಜ್ ಬಳ್ಳಾರಿ ಗೊತ್ತು ಫಿಲ್ಮ್ ಸ್ಟಾರ್ಟ್ ಆಗಬೇಕು ಬೋರ್ ನನಗಾಕಲು ಟಕ್ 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 ಮೊಬೈಲ್ ಸ್ಟಾರ್ಟ್ ಮಾಡ್ತೀರಿ ಮೊಬೈಲ್ ಓದ್ತಾರೆ ಸ್ಟಾರ್ಟ್ ಮಾಡ್ತಾರೆ ಗೊತ್ತಾವನು ಅಪ್ಪ ಲೈಟ್ ಬರು ಸಾಧಾರಣ ಕತ್ತಲೆ ಪುನಃ ಲೈಟ್ ಬರು ಪನ್ನ ಮೊಬೈಲ್ ಓದ್ತಾರೆ ಅಕ್ಲಾತಿ ಮೊಬೈಲ್ ಗೊಬ್ಬರಿಸು ಮಾಡ್ತೀರಿ ಫಿಲ್ಮು ಬೋರ್ ನನಗೆ ಮಾತ್ರ ಇಂಗ್ಲೀಷ್ ಅಂಚಿನ ಕೆಲವು ಅನುಭವ ಆತನು ಅವು ಸಾಮಾನ್ಯ ಏರ್ಲ ಬೋರ್ ಮೊಬೈಲ್ ತೂಪಿ ಮೊಬೈಲ್ ತೂಪಿ ಅಂದು ನೆಟ್ ಅಂಚತ್ತು ನೆಟ್ ಸ್ಟಾರ್ಟಿಂಗ್ ತೆಲಿಪೆರೆ ರೆಡಿ ಆತಿನಕ್ಕಳು ಪನಗ ಸ್ಟಡಿ ಕುಲ್ದು ತೂತು ತೆಲಿಪೆರೆ ಸ್ಟಾರ್ಟ್ ಮಾಡ್ತೀನಿ ಇಂಚ ಕುಲ್ದು ಇಂಚ ಹೊರಗದು ಜೀರು ಹೊರಗಡೆ ಬಿಡು ಪೂಜೆ ಬಿಚ್ಚಾರ ದಯಪನ ಇಂಚೇರಿ ಕುಲ್ದು ತೆಲ್ ಅಡ್ಡ ಬಿಡ್ದು ಬುದ್ಧೆ ತೆಲಿಪವಣ ತಂದೆ ಬೊಕ್ಕ ದಯನ್ ಬಂದಾಗ ಬೊಕ್ಕ ಸ್ಟಡಿ ಇಂಚೆ ಬಂದಾಗ ಬೊಕ್ಕ ಒಂಜೇ ಕೊಟ್ಟು ತುಷ್ಪೋ ಇಂದು ಮೂಮೆಂಟ್ ಉಪ್ಪುಂಡು ಈ ಪ್ರತಿ ಅಲ್ತು ಇಲ್ಲಡೆ ಬತ್ತರಿ ಇಲ್ಲಡೆ ಬತ್ತರಿ ನೆಕ್ ಬತ್ತನು ಅಂಗಡಿ ಬತ್ತನು ಅಲ್ತು ಚೇಸಿಂಗ್ ಆಂಡು ಅಲ್ತಿರ್ದು ಬೆರಿ ಬತ್ತನು ಅಲ್ತು ಕೂಡ ಬತ್ತನು ಅಂಚೆ ಇಂಚೇನೆ ಬನ್ನ ಹೊರ ಪ್ರತಿ ನೆಟ್ಲ ಪ್ರತಿ ಸ್ಟೆಪ್ ಬೈ ಸ್ಟೆಪ್ ಕೂಡ ಒಂಜಿ ಇನ್ಸಿಡೆಂಟ್ ನಡಪುನು ಅರವಿಂದ ಎಂಕ್ಲ ಪುರ ಕೆಲವು ಅವಾಂತರ ನಡಪುನು ನವೀನ ಕೆಲವು ಅವಾಂತರ ಅವು ಪೂರ ಪೆತ್ತೆ ಆವನಾಗ ಜನಕ್ಕುಲಿಗೆ ಒಂಜೇ ಕೊಡು ತೂಪುಜಿರು ಪನಗ ಆ ಟ್ಯಾಮ್ ಪೋತಿನಲ್ಲೇ ಗೊತ್ತಾಪುಷಿ ಇಂಟ್ರೋಲ್ ಮುಟ್ಟ 5 ಬೊಕ್ಕಲ್ಲ ಅಂಚನೆ ಇಂಟ್ರೋಲ್ ಮುಟ್ಟಲ್ಲ ಮುಗಿನ ಅವನು ಅಂತಿರ್ಬೇಕು ಇಂಟ್ರೋಲ್ ಆಂಡ ಆತ ಪಕ್ಕ ಇಂಟ್ರೋಲ್ ಪಕ್ಕಲ್ಲ ಅಂಚನೆ ಫಿನಿಶ್ ಆಂಡ ಲಾಸ್ಟ್ಗೆ ಹೆಂಗೆ ಪೋಡಿಗೆ ಎತ್ತೀನಿ ಲಾಸ್ಟ್ದ ಒಂದು ಅನಾಗ ನಮ್ಮ ಅನಾಗ ಲಕ್ಕೊಂದು ಪೋಪೇರ ಪನಗ ನೀನು ತುಷ್ಪೋದಿಲ್ಲ ಈಗ ಲಕ್ಕೊಂದು ಪೋಪೇರ ಜನ ಆಂಡ ಇಜ್ಜಿ ಬೋಳ ನಮ್ಮ ಲೆಕ್ಕ ರಪ್ಪಕ್ಕ ಜನಕ್ಕೆ ಸ್ಟಾಪ್ ಆಯ್ರು 5 ಬೊಕ್ಕ ಹಿಂಗೆ ಫಸ್ಟ್ ನೈಟ್ ಬರ್ತಾನೆ ಅವು ಒಂದು ಸೀನ ಆ ಸೀನೆಲ್ಲ ತೋಂದು ತಿರ್ತಬೋದು ಅಂತ ತೂ ಅಂತೀರು ದಯಪನ್ನಾಗ ಕೆಲವು ಸರಿ ನಂಗೆ ಇಷ್ಟ ಅಜ್ಜಿ ಸಮಾಧಾನ ಅಜ್ಜಿಂದ ನನಗ ಇಜಿ ಇಂದು ಬೂರ್ನಾಗ ನಾಕೊಂದು ಪೋಪೇರಿಸಿದ ಬಚ್ಚಿ ಅನ್ ಒಂದು ಇಲ್ಲತ್ತು ಎರಗೊಲ್ದಿರು ಆ ಫಿನಿಶಿಂಗ್ ಇಲ್ಲ ಎಂಚಿನ ತೂಕ ಅಂಚದ ಪನಗ ಫಾಸ್ಟ್ ನೈಟ್ ಆಯ್ರೆ ಬಿಡ್ತಿರ್ತ ನೀರು ಪಟಾಕಿ ತಕ್ಕು ಬಾಂಬ್ ತಕ್ಕು ಅವು ಸಸ್ಪೆನ್ಸ್ ಪಡನ್ನ ಅವು ಸಸ್ಪೆನ್ಸ್ ಪಡೆದಾದ ಎಂಚಿನ ಅಂದು ಸೆಕೆಂಡ್ ಪಾರ್ಟ್ ಅಂಚ ನಿಖಿಲ್ ಮಾತ ತೂಲೆ ಆಶೀರ್ವಾದ ಮಲ್ಪೆ ಹೊಸ ನಮೂನೆದ ಹೊಸ ಪ್ರಯತ್ನ ಸುರೇಶ್ ಶೆಟ್ಟಿ ಅಣ್ಣೆ ಹರಿಶಣ್ಣೆ ಅಂಚನೆ ಇಂಕಲ್ ಪೂರ ಸೇರ್ದು ಹೊಸ ನಮೂನೆದ ಪ್ರಯೋಗ ಆತನೆ ತೂಲೆ ಮಸ್ತ್ ತೆಲಿಪುಲೆ ಮಿಸ್ ಮಲ್ಪಚ್ಚಿ ನಿಖಿಲ್ ಆಶೀರ್ವಾದ ಪಲ ಪಡ್ಕೇನೊಂದಲ್ಲ ಎಂಡ್ ಮಂತೊಂದುಲ್ಲೆ ಕಾರ್ಯಕ್ರಮ ಇಂಗ್ಲೀಷ್ ಮೂವಿ ನಿಕ್ಲೆಗ್ ತುಯ್ಯರೆ ಹಾಸ್ಯೋಗು ದಾಲ ಕಮ್ಮಿಚ್ಚಿ ಎಡ್ಡ ವಿಷಯ ಉಂಡು ಅಂಚಾದು ಇಂಗ್ಲೀಷ್ ಮೂವಿಡ್ ಆ್ಯಕ್ಟಿಂಗ್ದ ಬಗ್ಗೆ ಅವಡು ಅಕಲ್ನ ಸಂಭಾಷಣೆ ಬಗ್ಗೆ ಹಾಸ್ಯದಂತೂ ಸೂಪರ್ ಡೈಲಾಗ್ ಮಾತಿರಗ್ಲ ಇಷ್ಟ ಆಪುಂಡು ಅಂಚಾದು ಈ ಮೂವಿ ತೂಯಿನಕ್ಲೆಗ್ ಎಂಕಲ್ ಕಾಸು ಕೊರ್ನ ವೇಸ್ಟ್ ಅಂತ ಬಂದರೆ ಸಾಧ್ಯನೇ ಇಚ್ಚಿ ಅವು ಎಂಕಲ್ ಧೈರ್ಯಡ್ ಪನ್ರೆ ಇಚ್ಚಿನ ನಾನು ಕೆಲವು ಮೂವಿಗೆ ನಮಗೆ ಪಂಡ್ರೆ ಒಂದು ಕಷ್ಟ ನಂಗೆ ಆಪುಂಡು ಜನಕ್ಕಳು ರಿಸೀವ್ ಮಲ್ಪೇರ ಇಜ್ಜೇರ ಆ್ಯಕ್ಟ್ ಮಲ್ ತುಪ್ಪು ಎಂಕ್ಲಿಗೆ ಕೆಲಸ ಎತ್ತನೆ ಎಂಕ್ಲು ಪೋಡೆ ಎಂಕ್ಲ ಆರ್ಟಿಸ್ಟ್ ಅಂಚಾದ ಕೆಲವು ಅಕ್ಲ ಸ್ಕ್ರಿಪ್ಟೇ ಅಂಚೆನೆ ಎప్పుడు ಎಂಕ್ಲು ವರ್ಕ್ ಮಲ್ಪನಾಗ ಎಂಕ್ಲು ಒಂತೆ ಚೇಂಜ್ ಮಲ್ಪೇರ ಒಂತೆ ಪ್ರಯತ್ನ ಬರ್ಪ ಬಕ್ಕ ಅಕಲು ಇಂಚನೆ ಬರೋಡು ಬಂದು ಆಪಗ ಇಂಚನೆ ಮಲ್ಪುಗ ಅಂತ ಅವೇನು ನಮಗೆ ಮೂವಿ ಎಲ್ಲ ರಿಲೀಸ್ ಆಪುಂಡು ಬಂದ ನಂಗೆ ಪೋಡಿಗೆ ಸ್ಟಾರ್ಟ್ ಆಪು ಈ ಮೂವಿ ಅಂಚೆ ಇಜ್ಜಿ ಈ ಮೂವಿ ಜನಕ್ಕಲು ತೂಪಿಲೆಕ್ಕನೆ ಉಂಡು ಪ್ರೇಕ್ಷಕರು ಖಂಡಿತವಾದ್ಲೇ ಈ ಮೂವಿಗೆ ಸಪೋರ್ಟ್ ಮಾಡ್ಬೋದು ನೆತ್ತ ಸೀನ್ ಇತ್ತೆ ಭೋಜರಾಜ್ ಬನ್ಲೆಕ್ಕನೆ
ತರೇಡ್ತಾರೆ ಒಂಜೇ ಲೊಕೇಶನ್ ದಾತಿನತ್ತು ಎಡ್ಡೆ ಖರ್ಚು ಮಲ್ತದ ಮೂವಿ ಒಂದು ಮಲ್ತೇರು ಒಂಜೊಂಜಿನ ಅಂದಕೇಂಡ ಒಂಜಿ ಸೀನ್ ಉಂಡು ಎನ್ನ ಆ ಗೋರಿದ ಐಕ್ ಟ್ಯಾಂಕರ್ ನೀರು ಕಂತದು ನಾನು ಟ್ಯಾಂಕರ್ ನೀರು ಬಿಡ್ತು ಶೂಟಿಂಗ್ ಬಂದರು ಫಸ್ಟ್ ಟೈಮ್ ಆಯ್ತು ಒಂಜಿ ಮೈಟಿ ಎನ್ನ ಮೈಟಿ ಇಡೀ ಭಸ್ಮ ಉಂಡು ಅವು ಪೋಡಿಗೆ ಆ ಬಡ್ಸೋಡು ಐಕ್ ಬಡ್ದು ಟ್ಯಾಂಕರ್ ನೀರು ಹೋಯ್ತು ಅವು ಶೂಟಿಂಗ್ ಮಾಡ್ಬ ಹೆಂಗೆ ತೆಲಿಕೆ ಕಂಟ್ರೋಲ್ ಮಾಡ್ತಾರೆ ಅವನಿದ್ದಾನೆ ಬೇಗಂಗೆ ಅವರ ಪೈಪು ಉಂತೊಂದಿದ್ದಾನು ಬರೋದಿತ್ತು ಮಕ್ಕಳು ಕಟ್ಟು ಬಣ್ಣಗಳ ನೀರು ಬರೋದು ಅಂಚನ ಮತ್ತ ಹೊಸ ಹೊಸ ಅನುಭವಲ ಎಂಕ್ಲಿಗೆ ಆರ್ಟಿಸ್ಟ್ನಕ್ಲಿಗೆ ಆತಂಡು ಇದು ಭೋಜರಾಜ್ ಬಂದು ನಮ್ಮ ಶ್ಮಶಾನದ ಸೀನ್ ನಿಜವಾದ 16 ಗಂಟೆ ಹೆಂಗೆ ಮನದಾನಿರ್ಬೇಕು ಹೆಂಗೆ ಹುಷಾರಿದ್ದಾನೆ ಭೋಜ ಬಂಡೆ ಅದನ್ನು ಇರು ಮಂಜಲ್ ಪೂಜಿದ್ವಿ ಮೀಜರ ಹೆಂಗೆ ತೆಲಿಕೆ ಮಾಸ ನೋಡು ಶೂಟಿಂಗ್ ಆತನೆ ನಾನು ಮಂಜಲ್ ಬಾರ್ದು ಮಿನ್ನು ಬೋಪನ ಏನು ದೇಗಿನ ಗೇಂಡ ನಮಕ್ ಶ್ಮಶಾನ ಒಂಜಿಗಳಿಗೆ ಪೋದು ಬನ್ನಗನೆ ಒಂಜಿದ ಅದನ್ನು ಮಾತೆರೆಗ್ಲ ಆಪುಜವು ಶ್ಮಶಾನ ಅವಡು ಅತ್ತಂದಂಡೆ ಈ ನೆತ್ತೆರು ತೂಪುನ ಇಂಚಿನ ಕೆಲವರೆಗೆ ಆಪುಜು ಕೆಲವರೆಗೆ ಆಪುಂತ ಅಲ್ಲ ತೊಂದರೆ ಆಪುಜು ನಮಕ್ ಈ ಇಂದು ರಾತ್ರಿ 16 ಗಂಟೆಗೆ ಶೂಟಿಂಗ್ ಅಂದಾಂಡ ನಮ್ಮ ಕೆಲಸ ಕಲಾವಿದರು ಅಲ್ಲ ಕಲಾವಿದರನ್ನ ಒಟ್ಟಿಗೆ ಮನುಷ್ಯರು ನಮ್ಮ ಥಿಂಕ್ ಮಲ್ಪುವ ಇಂಚಿನ ಅಂಚಿತುನು ಕತ್ತಲಪುನು ನಿರೇಳ್ತುಂಡಲ್ಲ ಅದನ್ನು ಒಂಜಿ ಪೋಯ್ಲೆಕ್ಕ ಆಪು ನಮ್ಮ ಪೋಡಿ ಸ್ಟಾರ್ಟ್ ಆಪು ಅಂಚಿನ ಜಾಗಡೆ ಶೂಟಿಂಗ್ ಆಪು ಅವತ್ತಂದು ಎಂಕ್ಲು ಬಲಿಪುನ ಮತ್ತ ಶಾರ್ಟ್ಸ್ ಉಂಡು ಅತ್ತಂದೆ ನವೀನ್ ಬಸ್ತ ಕಂಡಕ್ಟರ್ ಗೋರಿದ ಮಿತ್ತಾಯನ ಬುಡದಿ ಸೈತಿನಿಗೆ ಬುಳ್ತೊಂದು ಪೋಲು ಎಂಕಲ್ ಅವು ಪ್ರೇತನೆ ಕೊಲ್ಲುದು ಬಣ್ಣದ ಪಾತ್ರೆ ಅಪ್ಪ ಕೊಂಚ ಫೇಸ್ ತಿರುಗುನ ಮೋನೆ ತಿರುಗುನ ಒಂಜಿ ಸೀನ್ ಉಂಡು ಎಂಕಲ್ ಅಪ್ಪ ಪೋಡಿದು ಪೋತೆ ನಿಜವಾದ ಪೋಡಿದೆ ಮೇ ಪುನಃ ತಲೆಕ ಇಂಚ ಮಲ್ಪುನಾಗ ఆయన ಕಣ್ಣುಲ್ಲ ಅಂಚನೆ ರಕ ಸೇರ್ಲೆಕ್ಕ ಉಂಡು ಅಂಚಾದ ಆ ಸ್ಪಾಟ್ ಪೂರ ಶೂಟಿಂಗ್ ಮಲ್ತಿನೇಗೆ ಆ ಜನಕ್ಕುಲು ಖುಷಿ ಪಡುತ್ತಿರಂದಾಂಡ ನಮ್ಮ ಕಾತಿನ ಬೇನೆ ಪೂರ ಆಟೋಮೆಟಿಕ್ ಅದು ಮರೆತು ಬಿಡಪ್ಪ ಅಂಚದ ಈ ಮೂವಿ ಸೂಪರ್ ಪ್ರತಿ ಒಂಜಿ ಸೀನ್ಲ ಲೊಕೇಶನ್ಲ ಅಂಚನೆ ಎಂಕ್ಲು ಒಂಜೊಂಜಿ ಇಲ್ಲಡೆ ಕುಲೆನಾಡ್ರೆ ಪೋಪುಣ ಮತ್ತ ಒಂಜಿ ಶಾರ್ಟ್ ಉಂಟು ಹೇಗೆ ತಕ್ಕ ಈ ಬ್ರೋಕರ್ ನಕ್ಲಿ ಮರ್ಲೇರು ಮತ್ತ ಕೆಲವು ಬ್ರೋಕರ್ ನಕ್ಲು ಜೀಪುಡು ಏರೇನು ದಿಂಜಾದನ್ನು ಏರೆಗೆ ಡೈಲಾಗ್ ಉಂಡು ಏರೆಗೆ ಇಜ್ಜಿ ಅವು ಗೊತ್ತು ದಿಂಜಾಳೆ ಪಾಡಿ ರಾಯ್ಟ್ ಪಣ್ಣದು ಪೋತಿನ ಮತ್ತ ಸೀನ್ ಅವು ಮರೆಪ್ಪರ ಒಂದಿನ ಈ ಶೂಟಿಂಗೇ ಎಂಕ್ಲೆಗೆ ಒಂಜಿ ಎಂಜಾಯ್ ಆರ್ಟಿಸ್ಟ್ ಆದ ಎಂಕ್ಲೆ ಖುಷಿಟ್ಟೆ ಮಲ್ತೊಂದು ಪೋತ ಅಂಚಾದ ಸಂಭಾವನೆ ತಿಕ್ಕೆರೆವು ಅತ್ತಂದಾಂಡ ಐಟು ಒಣಸು ಕೊಡ್ದುಪ್ಪೆರೆವು ಐತ ಒಟ್ಟಿಗೂ ಎಂಕ್ಲ ಆರ್ಟಿಸ್ಟ್ ಆದ ತೆಲ್ತೊಂದು ಮಲ್ದಿನ ಮೂವಿ ಇಂಗ್ಲೀಷ್ ಅಂಚಾದ ಈ ಮೂವಿಗೆ ಖಂಡಿತವಾದ್ಲ ಮಾತೆರ್ಲ ಸಪೋರ್ಟ್ ಮಲ್ಪಲೆ ತೂವಂದಿನಕ್ಲು ಖಂಡಿತವಾದ್ಲ ತೂಲೆ ನನ್ನ ತೂತು ಜೀಂದು ಬಂಡ ತೂಚು ಬಂಡ್ರಾಡ್ಲಿ ತೂ ಓಕೆ ಥ್ಯಾಂಕ್ ಯು ವಿಜಯ್ ಸಿನಿಮಾದ ಬಗ್ಗೆ ಅನ್ನೋದು ಮಸ್ತ್ ಅರವಿಂದನಾಗ ನವೀನ ಭೋಜನ ಥ್ಯಾಂಕ್ಸ್ ಮಾಡಿದೆ ಫಸ್ಟೇ ಅನ್ನ ಇಂಡಸ್ಟ್ರಿ ಬಣ್ಣಗಲ್ಲ ಫಸ್ಟೇ ಸಪೋರ್ಟ್ ಮಂದಿ ನಿಖಿಲೆ ಸೂರಜ್ ಇಂಚ ಡೈಲಾಗ್ ಇಂಚ ನಿಖಿಲೆಡನೆ ಅನ್ನ ಥ್ಯಾಂಕ್ಸ್ ಮಾಡೋಣ ನಿಖಿಲೆಗೆ ಇನ್ನು ಎಕ್ಕ ಸಕ್ಕರ್ದಕ್ಕಲ್ಲ ಸಪೋರ್ಟ್ ಮಂದ ಬೈದ ಒಂಜಿ ಡೈರೆಕ್ಟ್ರ್ ಒಂಜಿ ಇಟ್ಟ ಆಡೋಣ ಈಗ ಆರ್ಟಿಸ್ಟ್ ನಾಕ್ಲಿ ಮಸ್ತ್ ಕಾರಣ ಆದುಪ್ಪರು ಈಗ ಪ್ರೊಡ್ಯೂಸರ್ಲ ಮಸ್ತ್ ಕಾರಣ ಆದುಪ್ಪರು ದಯಪನ್ನಾಗ ನಮ್ಮ ಕೇನಾತ್ ಲೈಕ್ ಬಜೆಟ್ ಬೊಕ್ಕ ನಮ್ಮ ಟೈಮಿಂಗ್ ಬೊಕ್ಕ ಒಂಜಿ ಚೂರು ಡೈಲಾಗ್ ಇತ್ತು ನಿಖಿಲ್ ಮಸ್ತ್ ಡಿಸ್ಕಷನ್ ಸೂರಜ್ ಇಂಚ ಡೈಲಾಗ್ ಬೋರ್ಡ ಒಂದು ಎಡ್ಡೆವ ಅಂತ ಇತ್ತಾರೆ ಐತೆ ನಿಕ್ಲೆಗೆ ಮಸ್ತ್ ಅಂತ ಥ್ಯಾಂಕ್ಸ್ ಬಂದು ಬೊಕ್ಕ ಶೂಟಿಂಗ್ ಲಂಚನೆ ಪನ್ನ ಒಂಜಿ ಡೈಲಾಗ್ ಬಂದು ನಮ್ಮಂಜಿ ಪನ್ನಿಗೆ ಅರಣ್ಯಲ್ಲ ಬಂದ ಭೋಜನ ಬಂದ ಸರ್ ಒಂದು ಫ್ಯಾಮಿಲಿದೆಲ್ಲ ಬೇಜಾರೇ ಬರಲಿ ಅಂಚಿನ ಡೈಲಾಗ್ ಪಡ್ಡು ಪನ್ನ ಹೆಂಗೆ ಯಾನ್ ಇಂಡಸ್ಟ್ರಿ ದಯ ಪನ್ನೊಂದು ಪನ್ನಾಗ ನಿಕ್ಲೇನು ಎಂಕ್ ಮಸ್ತ್ ಮೋಗಿಂದು ಅಂತ ಇತ್ತಾರೆ ಪನ್ನ ಈಗ ಇಂಡಸ್ಟ್ರಿ ಮಸ್ತನ ನಿಕ್ಲು ವರ್ಕ್ ಮಂತು ಪರಂಡ ಹೆಂಗೆ ಸಪ್ರೇಟ್ ಒಂಜಿ ಎಂದು ಕೊರದಿತ್ತು ಪನ್ನ ಒಂಜಿ ಮರ್ಯಾದೆ ಕೊರದು ಒಂಜಿ ಹೆಲ್ಪ್ ಮಂತ ಇತ್ತಾರೆ ಸರ್ ಈ ಡೈಲಾಗ್ ಇಂಚ ಅನ್ಪುಗಾನ ಬೊಕ್ಕ ಇಂಚ ಸೇರ್ಸಾಗನ ಅದೆಲ್ಲ ಮನ್ಪುಗಾನ ಅವು ಹೆಂಗೆ ಮಸ್ತ್ ಹೆಲ್ಪ್ ಆವಂದಿತ್ತು ಐ ಕ್ಯಾನ್ ನಿಕ್ಲೆ ಸುರಾಜ್ ಕೆಲವು ಸರ್ತಿ ಈ ಫಿಲ್ಮ್ ಉಪ್ಪುನೇ ನಮ್ಮ ಒರೇನ ಅಂಡರ್ಸ್ಟ್ಯಾಂಡಿಂಗ್ ಅನ್ನಂದು ದಾಯಪನ್ನಾಗ ಕೆಲವು ಸರ್ತಿ ಇಂಜಿನ ಪನ್ನಾಗ ఇక్కడ ಬೌಲರ್ ಪನ್ಲೆಗನೆ ಮಾತೇರ್ಲ ಪ್ರತಿ ಒಂಜಿ ಕೆಮರಾಮ್ಯಾನ್ ಅವಾರ್ಡು ಅಸಿಸ್ಟೆಂಟ್ ಅವಾರ್ಡು ಡೈರೆಕ್ಟರ್ ಅವಾರ್ಡು ಪ್ರತಿ ಒರಿ ಲೈಟ್ ಬಾಯ್ ಅವಾರ್ಡು ಪ್ರತಿ ಒರಿಯನಲ್ಲ ಪರಿಶ್ರಮ ನೆಟ್ಟುಂಡು ಪ್ರತಿ ಒರಿಲ ಇತ್ತಿನೆಟ್ಟು ಎಂಕುಲು ಸ್ಕ್ರೀನ್ ತೋಜ್ಯ ಅದೇ ಬೌಲರ್ ಪ್ರತಿ ಒರಿಲ ನಿಕ್ಲು ಪೆರೋಡ್ ಎಂತಿನೆಟ್ಟು ಎಂಕುಲು ತೋಜ್ಯ ಐತೊಟ್ಟಿ ದಾಯಪನ್ನಾಗ ಏಮನ್ಮಿನಿ ಸ್ಕ್ರೀನ್ ಇರುತ್ತೆ ಕೆಲವು ಸರಿ ಇಂಗ್ಲಿಗೆ ಡೈಲಾಗ್ ಪನ್ಪಾರು ಆ ಡೈಲಾಗ್ಸ್ ಇಂಗ್ ಪನ್ಪ ಸುರಾಜ್ ಇಂಚ ಅಕ್ಲಿದೆಲ್ಲ ಅಕ್ಲಿದ್ದೆಲ್ಲ ಬೇಜಾರಪ್ಪನ ಮಕ್ಳಿಗೆ ಬೇಜಾರಪ್ಪನ ಕಟ್ ಮಲ್ಪಗನ ಇರ್ಲಕ್ಕೇನು ಡಿಸ್ಕಸ್ ಭೋಜನ ಕಟ್ ಮಲ್ಪಗನ ಅರೇಂದ್ರ ಒಂದು ಬೋಡ ಐತ ಬಗ್ಗೆ ಡಿಸ್ಕಸ್ ಮಲ್ತದ್ದು
ಈರು ಎಂಕ್ಲು ಪಲ್ಯ ಕೇಳುವರು ಎಂಕ್ಲು ಈರು ಪಲ್ಯ ಕೇಳುವ ಆ ಕಾಂಬಿನೇಷನ್ ನಮ್ಮ ಫಿಲ್ಮ್ ಮಲ್ತೊಂದು ಪೇಡ ನಂಗೆ ಮಸ್ತ್ ಎಡ್ಡೆ ಒರಿಯಕ್ಕೆ ಅರ್ಥ ಮಲ್ತೊಂದು ಒರಿಯಕ್ಕೆ ತೆರಿಯೊಂದು ಡಿಸ್ಕಸ್ ಮಲ್ತೊಂದು ಫಿಲ್ಮ್ ಮಲ್ತೊಂದು ಬೇಡ ಕೆಲವು ಸರಿ ಸೀನ್ ಕೆಲವು ಸರಿ ಇಂದು ಬರ್ಚಿ ಇಂದು ಪಾಡ್ಗ ಬಂದ ಇರೋದು ಅಂತಾರೆ ಈ ಡೈಲಾಗ್ ಬರ್ಚಿ ಇಂಗ್ಲರ್ ಪನಂತಾರೆ ಭೋಜನ ಇಂಚ ಬರ್ಚಿ ಇಂಚ ಮಲ್ಪಗ ಓಕೆ ಇಂಗ್ಲು ಪನಂತ ಇಂಚ ಇಂಚ ಮಲ್ಪಗನ ಐಕ್ಲಿ ಈರ್ಲು ಹೋಗ್ತಾನಂತಾರೆ ಒಂದು ವಿಷಯ ಏನು ಬಂದಾಗ ಒಂದು ಒರಿಯನ ಅಂಡರ್ಸ್ಟ್ಯಾಂಡಿಂಗ್ ಒರಿಯನ ಈ ಹೊಂದಾಣಿಕೆ ನಡಪುನಂಚಿನ ಚಿತ್ರ ನೆಕ್ ಈರ್ಲ ಸಾಕಾರ ಕೊಡ್ತಾರೆ ಅಂಚೆ ಕೊರ್ನೆಟ್ಟು ಇಂಕ್ಲೆಲ್ಲ ಮಲ್ಪ ಖುಷಿ ಆಗೋದು ಕೆಲವು ಸರಿ ತಾನೇ ಬಂದಾಗ ಹರ್ಷಣ್ಣ ಕೆಲವು ಸರ್ತಿ ಕೆಲವು ಡೈರೆಕ್ಟರ್ನಾಗ ಒಪ್ಪು ಕೆಲವು ಹೆಚ್ಚಿನ ಡೈರೆಕ್ಟರ್ಗಳು ಮಾತ್ರ ಸಪೋರ್ಟ್ ಮಲ್ಪೇರು ಕೆಲವು ಇಂಕ್ಲು ಬರೀತಿನಕ್ಕನೇ ಪೋಡ್ ಬಂದ್ಪೇರು ಅಂಚೆ ಇತ್ತಂದಂಡ ಇಂಕ್ಲೆಲ್ಲ ಕಷ್ಟ ಆಪನು ಬಂಬೋಳಾರು ಅದೇ ಇಂಗ್ಲೆಲ್ಲ ಕಷ್ಟ ಆಪನು ಇಂಗ್ಲೆಲ್ಲ ಅಕ್ಲು ಪನ್ನಿನ ಮಲ್ಸಿದಾರಪ್ಪ ಅವು ಜನಕ್ಕೆಲ್ಲ ಕೆಲವು ಸರಿ ಇಂಕ್ಲು ಈತು ವರ್ಷ ಬಿಂತಿನ ಜನಕ್ಕೆಲ್ಲ ಅಂದುಪ್ಪುಣು ಇಂಚಿನಕ್ಕೆ ಜನಕ್ಕೂ ತಿಳಿಪೋರು ಇಂಚಿನ ಸಂಭಾಷಣೆ ಮಂಡ ಜನಕ್ಕೆ ಖುಷಿ ಆಪನು ಅದಕ್ಕೆ ಮಾತು ಇರಲ್ಲ ಸಪೋರ್ಟ್ ಮಾಡ್ತಾರೆ ಹರೀಶ್ ಅಣ್ಣಿ ಸಪೋರ್ಟ್ ಮಾಡ್ತಾರೆ ಕಲಾವಿದರ ಸಪೋರ್ಟ್ ಇರ್ತಾನೆ ಅಂಚಾದ ಫಿಲ್ಮ್ ಇಟ್ಟ ಖುಷಿ ನಾನು ಫಸ್ಟ್ ಪನ್ನದು ಟೀಮ್ ವರ್ಕ್ ನೆಟ್ಟು ಅಕ್ಕಲ್ನ ಗೆಲುವು ಪನ್ನ ನಮಕ್ ಒಂಜಿ ಇಂಡಸ್ಟ್ರಿ ಬನ್ನಾಗ ಒಂಜಿ ಪ್ರೊಡ್ಯೂಸರ್ ಬನ್ನಾಗ ನಮ್ಮಲ್ಲ ಅರಿಂದನ್ನ ಬಂದಿತ್ತಾರೆ ನಮ್ಮರೆ ಪಕ್ಕಡೆ ನನ್ನ ಕುಲ್ಲ ವಚ್ಚಿ ಎಂಗ್ಲ ಮೂಲೆಡ ಕುಲ್ಲ ವಚ್ಚಿ ಪಕ್ಕಕ್ಕೆ ದೆಪ್ಪು ದಾದ ಮನ್ಪೋಡು ಪಣ್ಣ ಓ ಲಾಗಿಯೋಡ ಬಲಿಪೋಡ ದಾದ ಮನ್ ಪಣ್ಣು ಪಣ ಆಮೇಲೆ ಪಣ್ಣ ಜವನಿರ ಪುರ ಪನ್ನೊಂದಿತ್ತೇರು ಪಣ್ಣ ನಮ್ಮ ಟೀಮ್ದ ಅಷ್ಟನ್ನ ಆಗ್ಲಿ ನಾ ಪೂರ ಕರೆಕ್ಟ್ ಬೇಲೆ ಮನ್ಪುಲ ನನ್ನ ಪಕ್ಕದ ಕುಲೋಂಚಲ್ಪ ನೀರಲ್ಲಿ ನಾ ದುಂಬೂರ್ನ ಪಣ ಪೂರ ಒಟ್ಟಿಗೆ ವರ್ಕ್ ಮಂದ ಪೂರ ಅಂಚದ ಈ ಸಿನಿಮಾ ಈ ಕ್ವಾಲಿಟಿ ಆವಡಿ ಈ ಸಕ್ಸಸ್ ತೆಗಿರ ಕಾರಣ ನಾನು ಪನ್ಪೆ ಪಣ್ಣ ಕೊಂಚ ಪ್ರೊಡ್ಯೂಸರ್ ಪಣ್ಣಗೆ ಈ ಬಜೆಟ್ ಮನ್ಪಣ್ಣ ಈತ ಆರ್ಟಿಸ್ಟ್ನಾಗಲು ಮತ್ತು ಈ ನಮ್ಮ ಪ್ರೊಡಕ್ಷನ್ ಫುಡ್ ಆವಡ್ ಪ್ರತಿಯೊಂದಿಲ್ಲ ಕಾಸ್ಟ್ಯೂಮ್ ಆವಡ್ ಹರೀಶನೇ ಕಾರಣ ಪಣ್ಣ ಇಂಡಸ್ಟ್ರಿಗೆ ಇಂಜಿನ ಪ್ರೊಡ್ಯೂಸರ್ನಾಗಲು ಬತ್ತನೆ ಎರಡೇ ಸಿನಿಮಾ ಅವು ಎಡ್ಡೆ ಪ್ರೊಡ್ಯೂಸರ್ಲ ಬೋರ್ಡು ಪುಣ್ಣ ಹರೀಶನಾಗ ಹಾಕೊಂದುಂಡು ಪಣ್ಣ ಒಂಜಿ ಫ್ಯಾಷನ್ ಉಂಡಾಯ್ತು ಆ ಸಿನಿಮಾ ಗೀತ ಖರ್ಚೆ ಬೋಡ ಅಂದು ಬೋಡ ಸಾಂಗ್ಸ್ ಬರ ಇಂಚ ಇದು ಬೋಡ ಇಂಚ ಖರ್ಚು ಮಾಡ್ಬೋಡ ಅಂಚನೆ ಇತ್ತರನೇ ಇಂಚ ಕ್ವಾಲಿಟಿ ಬರ್ರೆ ಜನಕ್ಲು ಇಷ್ಟದ ಪ್ರತಿಯೊಂದು ಪನ್ನಾಗ ಭೋಜನ ಬನ್ನಾಗ ಎಂಗ್ಲಕ್ಕೆ ಎಡಿಟರ್ ಬಂದಿತ್ತೆ ಬಣ್ಣಾಗ ಫುಲ್ ಏನು ಬಂಡ ವಚ್ಚಿ ಅರವಿಂದ ನನ್ನ ಎಂಟ್ರಿ ಬರ್ಪೇರು ಅಲ್ಪ ಪುದರ್ ಬರಡೆ ಜನಕ್ಕೆ 100% ಲಕ್ಕುಜಾರಿ ಬಂಡೇನು ಅಂಚೆನೆ ಲಕ್ಕಿರನ್ನ ಪೂರ ತೂಂದಿದ್ದಾರೆ ಪೂರ ಸೀನು ಪೂರ ಲಾಸ್ಟ್ ಬಿಡ್ತಿದ್ರು ಫಸ್ಟ್ ಪೂರ ಸೀನ್ ತೂತೇರು ಲಾಸ್ಟ್ 2 ಮಿನಿಟ್ ಫೋಂದಿದ್ದಾರೆ ಅವು ಎಂಗ್ಲು ಮಿಸ್ತ ಖುಷಿ ಆಗ್ತದೆ ಬಣ್ಣ ಜನಕ್ಲೆಲ್ಲ ಬೋರ್ ಆತು ಜೀಂದು ಅರ್ಥ ಆಯ್ತು ಎಡ್ಡೆ ಅದನ್ನು ಆ್ಯಂಡ್ ಫೇಸ್ಬುಕ್ ಲೈವ್ ಕಮೆಂಟ್ ಮಾಡಿದ ನಕ್ಲಿಗೆ ಪೂರ ಥ್ಯಾಂಕ್ ಯು ಸೋ ಮಚ್ ನಿಕ್ಲು ಈದ್ ಪೊಡ್ತು ಕುಲ್ಲದ ಎಂಕ್ಲ ಫೇಸ್ಬುಕ್ ಲೈವ್ ತುಯ್ಯಾರು ಮಸ್ತ್ ಜನ ತುಯ್ಯಾರು 1000 ಕಟ್ಲೋಟ್ ಜನ ತುಯ್ಯಾರು ಅಂಚೆ ಥ್ಯಾಂಕ್ ಯು ಸೋ ಮಚ್ ಪೂರ ಇಂಡಿಯಾಡ್ದು ಗಲ್ಫ್ ಕಂಟ್ರಿಡ್ದು ಪೂರ ಕಡೆ ವಾಚ್ ಮಲ್ದಿನ ಪೂರ ತುಳು ಅಭಿಮಾನಿಗಳಿಗೆ ಎಂಗೆಲ್ಲ ಇಂಗ್ಲೀಷ್ ಎಂಕ್ಲೆ ಬರ್ಪುಜ್ ಬ್ರೋ ನೆತ್ತ ತಂಡದ ಪರವಾದ ಥ್ಯಾಂಕ್ ಯು ಸೋ ಮಚ್ ಸಿನಿಮಾ ಇತ್ತೆ 4ನೇ ದಿನ ಒಂದು ನಡತೊಂದುಂಡು ಮಸ್ತ್ ಜನ ತುಯ್ಯರು ನನಾತ್ ಜನ ತೂವೋಡು ದಯಪಂಡ ಸಿನಿಮಾ ಒಂಜಿ ವಾರ ನಡತಿ ಕೂಡಲೇ ಪಾಡ್ನೆ ಕಾಸ ಬರ್ಪುಂಡು ಅವು ಪೂರ ಪೊಕ್ಕಡ ಅಟ್ಲೀಸ್ಟ್ ಒಂಜಿ 50 ದಿನ ನಡ್ತನೇ ಪಾಡ್ದಿನ ಕಾಸು ಬರು ಎಂದಲ್ಲ ಹಿಂಗೆ ಲಾಭ ಬಾಡುದು ಪನ್ಪಿರತ್ತೆ ಪಾಡ್ದಿನ ಕಾಸು ಬತ್ತನ ನೆಕ್ಸ್ಟ್ ಪಿಕ್ಚರ್ ಯೋಚನೆ ಮಲ್ಪೊಲಿ ಅಂಚಾದ ನಿಕ್ಲು ಥಿಯೇಟ್ರ್ ಬತ್ತೂಲೆ ಎಂಕ್ಲೆ ಸಪೋರ್ಟ್ ಮಲ್ಪಲೆ ಒಂಜಿ ಎಡ್ಡೆ ಸಿನಿಮಾ ಕೊಡ್ತಾ ಒಂಜಿ ವಲ್ಗರಿಟಿ ಜನ ಕ್ಲೀನ್ ಆ್ಯಂಡ್ ನೀಟ್ ಸಿನಿಮಾ ಒಂಜಿ ಪೂರ ಫ್ಯಾಮಿಲಿ ಜೋಕುಲು ಪೂರ ಯಾನ್ನ ಕೊಡೆ ಥಿಯೇಟ್ರ್ ಕುಲ್ಲೊಂದು ತೂವಂತ ರಾಜೇಂದ್ರ ಸಿಂಗ್ ಬಾಬುನ ಕೆಲವರು ತಿಳ್ತು ಸೀಟದ ಇಂಚ ಅಡಿಟ್ಟು ಬಂತಲ್ಲ ಇಂಚ ಮಲ್ತದೆ ತಿರ್ತಿದೆ ಆತ ಜೋಕುಲು ಪೂರ ಎಲ್ಲಿ ಜೋಕುಲ ವಾ ಗಮ್ಮತ್ತು ಜೋಕುಲಿಗೆ ಪಂಡ ಒಂಜಿ ಈ ಡೈಲಾಗ್ಸ್ ಪೂರ ನಿಕ್ಲ ಒಂಜಿ ಏರೆಗ್ಲ ಒಂಜಿ ಪೋದು ತಟ್ಟು ನಂಚಿನ ಡೈಲಾಗ್ ಇಲ್ಲೇ ಆವಡು ಮಲ್ಲ ಆವಡು ಪ್ರಾಯದಕ್ಲಿಗೆ ವೆರಿ ಸಿಂಪಲ್ ಡೈಲಾಗ್ ಬಟ್ ವೆರಿ ಇಫೆಕ್ಟಿವ್ ಡೈಲಾಗ್ ಪಂಡ ಕೆಲವು ಸಿನಿಮಾ ನಮ್ಮ ಪಂಡ ಒಂಜಿ ಆರ್ಟಿಫಿಷಿಯಲ್ ತೆಲ್ಪೋನ್ಲಕ್ಕನೆ ಬಟ್ ನೆತ್ತ ನಿಕ್ಲ ಡೈಲಾಗ್ ಉಂಟದೆ ಸಿಂಪಲ್ ಡೈಲಾಗ್ ಬಟ್ ಭಯಂಕರ ಜನಕ್ಲಿ ಒಂಜಿ ಇಷ್ಟ ಆತನೆ ನನಾತ್ ಎಡ್ಡೆ ಪಿಕ್ಚರ್ ಮಲ್ಪ್ಲೆ ಪಂಡ ಎಂಕ್ಲೆಲ್ಲ ನನಾತ್ ನನ್ನೊಂಜಿ 10-15 30 ವರ್ಷ ಮುಟ್ಟಲ್ಲ ಇಂಚೆನೆ ತುಳು ಇಂಡಸ್ಟ್ರಿಡ್ ನಿಕ್ಲು ರೈಸೊಂದು ಪೋಡು ಜನಕ್ಲ ಆಶೀರ್ವಾದ ನಿಕ್ಲಿಗೊಂಡು ಅಂಚನೆ ಸುರೇಶ್ ಶೆಟ್ಟಿ ಥ್ಯಾಂಕ್ ಯು ಫಾರ್ ಗಿವನ್ ಅ ಗುಡ್ ಮೂವಿ ಅಂಚನೆ ನನಾತ್ ಜನಕ್ಕೂ ತೋಡು ಬಂದು ರಿಕ್ವೆಸ್ಟ್ ಮಾಡ್ತದ್ದು ಈ ಲೈವ್ ಶೋ ನೆಂಕುಲು ಬಂದ್ ಮಲ್ತಂದಿಲ್ಲ ಸೊಲ್ ಮೇಲೆ ಪೂರಕ್ಲಿಗೆ ಥ್ಯಾಂಕ್ ಯು ಸೋ ಮಚ್